ನಮಸ್ಕಾರ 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 ಪರಿಚಾರಿಕನ ಮತ್ತನತ್ತು ಪಿರ ಕೊರ್ಲೆ ಮಾರಾರೆ ಆತು ಮರ್ಯಾದೆಗೆ ನಮಸ್ಕಾರ ಕೊರಂದ್ರೆ ಇಂಜಿ ಪಿರ ಕೊರ್ಪುನ ಕ್ರಮೇಶ್ ಜನ ಯಾರು ಗೊತ್ತಾಂಡೆ ಪೊಲಿ ಬಾಲೆ ಪೋಲಿ ಅತ್ತು ಮಾರಾರೆ ಪೊಲಿ ಬಾಲೆ ಅಮ್ಮೇರಗ್ಲ ಬೇಟೆ ಪುದರ್ ದಿಕ್ಕಿಜಿ ಪೋದು ಪೋದು ಪೋಲಿ ಬಾಲೆ ಅಂದಿತ್ತಿ ಊರ್ದಾಗ್ಲೆಗ್ಲ ಸುಲಭ ಪಂಡಲ ನಮಕ್ ಬೇಜಾರಿಜ್ಜಿ ನಮ್ಮ ಉಪ್ಪುನ ಕಲನೆ ಅಂಚನಿ ಓಲು ಕೋದ ಅಟ್ಟೊಂಡ ಓಲು ಜಿಗರಿದ ಕಲ ಉಂಡ ಓಲು ಬಲ್ಲು ವೈಪುನ ಉಂಡ ಓಲು ತಾರ್ದ ಕಟ್ಟೊಂಡ ಊರಲ್ ಪಲ ಪೊಲಿ ಬಾಲೆ ಉಲ್ಲಿ ನಮ್ಮ ಜನ ಕಲಜ್ಜಿ ಅವಳ ಕೋರ್ದ ಕಟ್ಟ ಉಂಡ ನಮ್ಮ ಜುಟ್ಟು ತೋಜಿಂದೇವಳು ಕೋರ್ದ ಕಟ್ಟ ಉಂಡ ನಮಕ್ ಬಾರಿ ದಾದನ್ಪುನವಲ್ಲಿ ಅಮ್ಮೇರು ಒಂಜಿ ಪುಟದು ಸೈತಾರೆ ಸೈತೇರ ಸೈತಿಜೇರು ಉಳ್ಳೀರು ಅಂದ ಸೈಪೇರಿಂದ ಏನು ಕಾತೊಂದುಲ್ಲೆ ಅಂದ ಯಾನೊಂಜಿ ಸತ್ಯಪ್ಪನೊಡೆ ಮೇರೆ ಅಲ್ಲೆ ವಲ್ಲೆ ಇಲ್ಲಡೋರಿಯ ಮಗೆ ಪ್ರಾಯಕ್ಕೆ ಬತ್ತಿ ಬೊಕ್ಕ ಆ ಇಲ್ಲಡ ಅಮ್ಮೇನೆ ಬದುಕೆರಲ್ಲಿ ಹೌದೇ ಸೈಯೋಡು ಒಂದು ಹೇಗೆ ಕುಲ್ದು ಸೈಯರಿಜ್ಜಿ ಮಾರ್ಯಾರೆ ಒಂಜಿ ಪಿದೆ ಬೇರೆ ಗೊತ್ತಿಜ್ಜಿ ಓಡೆ ಹೋಪ ಹೋಯನ ಏತು ಹೊರ್ತು ಬರ್ಪಾನ ಮೊಕ್ಕಳು ತಿರ್ಕುನ ಮಾತ ತಿರ್ಕದ ಮಲ್ಪುನ ಮಾತ ಮಲ್ತದಿತ್ತ ಉಲಾಯ್ಕೊಳ್ಳೋದು ಎಂಕ್ಲೆ ಕಟ್ಟದಿಪ್ಪುನ ಮಕ್ಕಳನ್ನ ಪೂರ ಪ್ರಾಯ ಆತ ನಿತ್ತ ನಮದಾಲ ಮಲ್ಪೆರಲ್ಲಿ ಐಕ್ವನ್ ಎಮ್ಮೆ ಸೈಕುಲ್ನ ಇಜ್ಜಿ ಬೆಚ್ಚಲ ಆಪನ್ ಗೊತ್ತಿನಿ ಬರ ನನ್ನ ಸಮ ಕೂಲಿಗೆ ಮೇರೆ ಪ್ರಾಯ ಎತ್ತಾಂಗಿ ಎನ್ನೊಟ್ಟಿಗೆ ಐಗುಲ ಮಟ್ಟ ಕಲ್ತಿನ ಹಾಕಲು ಮಾತ್ರ ನಾಲ್ನಾಲ್ ಚೋಕ್ಲೇನು ಒಯ್ತೊಂದು ಪೋಂದುಲ್ಲೆ ಯಾ ನಕ್ಲೆ ತೂಪ ಒಂದು ದೊಲ್ಲ ಜಪ್ಪ ಒಂದುಲ್ಲೆ ಮದುವೆ ಅನ್ಪ್ಲೆ ಮದುವೆ ನಾಚಿಗೆ ಬುರ್ದುಗೆ ಅಂದಲ್ಲ ಮನ್ಪುಜಿ ಚೂರು ಮಲ್ಲಾಲ ಮಗ ಬೊಕ್ಕ ತುಕ್ಕನ್ ನನ್ನ ಓಟೆ ಮಲ್ಲ ಹಾಕುನಿ ಎದ್ದು ಮಲ್ಲ ಇತ್ತಿನೇ ಪಾಠ ಹಾಕುಜಿ ನನ್ನ ಮಲ್ಲ ಅಂಡ ಬಂದು ಅಂಡ ಒಂಜಿ ನ್ಯಾಯ ಬಂದು ಪ್ರಯೋಜನ ಇದೆ ಒಂಜಿ ಕತೆ ಗೊತ್ತು ನನ್ನ ಒಂಜಿ ಸಂಗತಿಂಡು ಒಂಜಿರುಡು ಬಾರಿ ಮಲ್ಲ ದುಡ್ಡು ದಾಯಲೊಂಜಿ ಬಾರಿ ಮಲ್ಲ ಪಾಪದ ಐತೆಗೆ ಗೊತ್ತುಂದಾಯಗೆ ದುಡ್ಡು ದಾಯ ಊರ್ದಾಗಲೇ ಮಾತ್ರ ಪನವು ಬರೋ ಒಂದಿತ್ತೆ ಬಡ್ಡಿಗೆ ಅವೇ ಊರು ಪಾಪದ ಇಲ್ಲತಿ ಆನ ಬುಡದಿ ಒಂಜಿ ದಿನ ಆನ ಕೈ ತಲ್ಲೆತ್ತಲ್ಗೆ ಅಂದೇ ಸ್ವಾಮಿ ಮದಿಮೆ ಅದು ಈತ ಸಮಯ ಅಂಡು ಇತ್ತೆಲ್ಲ ನರಕ ಬರೋ ಒಂದುಲ್ಲ ಹೋದ ದುಡ್ಡು ದಾಡಂತೆ ಪನವು ದೆತ್ತೊಂದು ನಮಕ್ ದಾಲ ಬೇರೆ ಮಲ್ಪುಲೆತ್ತ ಅಂದ ಬಂಡಲ್ಲ ಪಾಪದೇ ವಂಡಿ ಬೊರ್ಚಿ ಮಾರತಿ ಆಸೆಗಿತ್ತಿನಟೇ ಕಾರ್ನೀಟಕ they ಹೆಚ್ಚ ಗಾಸೆ ಮಲ್ಪನ್ ಈರು ದಾದಾನಲ ವಹಿವಾಟು ಮಂತಿನಿ ಆನ ಇಲ್ಲ ಜೊತೆ ಪೋಪೆ ಅನ್ನು ಅಂಡ ಬೊಡೆದಿ ಆನ ಇಲ್ಲ ಜೊತೆ ಪೋಪೆ ಉಂಡ ಕಣ್ಣನಾಗ ఒక ಮಂಡೆ ಸುದ್ದ ಪುಂಡಾಗಿ ಆಯ್ನ ಪುನ ಪನೋದೆ ತಂಗನ ಪನೋದಾನಡೆ ಪೋಯಿ ಪನೋದಾನ ಅಲ್ಪ ಪೋತು ಒಂಜಿ ಸಾರ ರುಯ್ಯಾಡದೆ ತೊಂದೆ ಸಾಲ ಪನೋದಾಯ ಕೊರ್ನಗನೆ ಪಂಡೆ ಒಂಜಿ ತಿಂಗಳು ಮಾತ್ರ ಒಂಜಿ ಸಾರ ರುಯ್ದೊಟ್ಟಿಗೆ ಬಟ್ಟಿಲ ಬಿರಗೊರಡು ಆವನ್ನ ಅಂದು ಪತ್ತೊಂದು ಬತ್ತಿ ನಿಮಗೆ ದಾದ ಮಂತೆ ಗೊತ್ತುಂಡೆ ಒಂಜಿ ಸರಳೊಂದು ಎಟ್ಟೆ ಪೆತ್ತದ ಕಂಜಿದೆ ತಂದೆ ಮೇರೆ ವೈನುಗಾರಿಕೆ ಮನ್ಪುಗ ಅಂದು ವೈನುಗಾರಿಕೆ ಹೈನುಗಾರಿಕೆ ಅವೇ ಅವು ಬೇಟ ಪೆತ್ತ ಸಾಂಕುನ ಹೈನುಗಾರಿಕೆ ಆ ಹೈನುಗಾರಿಕೆ ಮಲ್ಪುಗ ಅಂದು ಪೆತ್ತದ ಕಂಜಿನ ಕಂತು ಸಾಂಕಿ ಒಂಜಿ ಸಾರದ ಎತ್ತೊಂದೊಂದೇ ವಾರ ಕರಿಂಡು ತಿಂಗಳು ಕರಿಂಡು ರಡ್ಡಾಂಡು ಮೂಜಾಂಡು ಒರ್ಂಬ ತಿಂಗಳು ಅಂಡು ಏರಿಗೆ ಛೇ ಪನವದೆತ್ತಿದ್ದಿ ಪನವದೆತ್ತಿದ್ದು ಪನವದೆತ್ತಿದ್ದು ಒರ್ಂಬ ತಿಂಗಳು ಅಂಡು ಇಂಬೆ ಕೊರ್ಪುನ ತೋಜ್ಜೆ ಆಮೇಟು ಕುಟೊಂಜಿದೆಗೆ ಗಮ್ಮತ್ತುಂಡು ಗೊತ್ತುಂಡ ಆಮೇಟು ಪನವದೇನ ಬಡದಿಗ್ಲ ಒರ್ಂಬ ತಿಂಗಳು ಆತನು ಅಲ್ಲ ಮದಿಮೆ ಆತೀನಿ ಆಲ ನೆನೆ ಪುಟ್ಟಲ್ಲಿ ಅಂದೇ ಓ ಮುರ ನಿಂಚಿಪಗೊರ ದುಡ್ಡು ಎತ್ತೊಂದು ಗೊತ್ತದೆ ಬಿರ ಕೊರ್ಪು ಜನ ಕೇಳ್ನೇನು ಇಂಬ್ಯಾಗ ಅಪ್ಪಗ ನೆನಪ ಬುಡ್ರೆ ವಲ್ಲಿಂದ ಪೋಯೆ ಪನೋ ಕೇಂದ್ರ ಪಾಪದ ಇಲ್ಲದಡೆ ಪೋಯೆ ಪಾಪದಡೆ ಇಲ್ಲಡೆ ಪೊನಗ ಪಾಪದ ಇಲ್ಲ ಅಡಿತಿಗೆ ಬುಡದಿ ಅಡಿತೊಂದಿತ್ತಲ್ಲ ಜಾಲು ಮತ್ತೆ ಓಲೈನ ಕಣ್ಣಿನ ಪನ ಉಂಡು ಉಂಡು ಅಲ್ಲ ಬಣ್ಣಲ್ಲ ಆರಿಜ್ಜೇರು ಸ್ವಾಮಿ ಪೇಂಟೆಗೆ ಪೋತೀರಿ ಬರುವೇರಿ ನೀ ಎಲ್ಲ ನಾನು ಬಂದನು ದುಡ್ಡು ಅಪ್ಪನಾಗಿ ತಿತ್ತೆ ಓಡೆ ಬಂದಾಗ ಬೆಚ್ಚಾಂಡು ಬರ್ನಾಗ ತಿಕ್ಕಿ ಜತ್ತ ಜಾಲ್ಡ್ ಕಂಜಿತ್ತನು ಹೋದು ಗಂಜಿಗೆ ಕಂಜಿಗೆ ಕಂಜಿ ಕಾರು ಪೊಲಿದು ತೀರ್ತು ಗುರು ಅಲ್ಪದ ಸೀದಾ ಪೋಯನ ಈತ ಬರ್ತಾನಾಗ ಪಿದೈ ಪೋತಿನ ಪಾಪದ ಇಲ್ಲಾಡು ಬತ್ತಿ ಬರ್ನಾಗ ಕಂಜಿ ನೆಗರೊಂದುಂಡು ಬುಡದಿನ ದಾನ ಸಂಗತಿ ಮಾರೈತಿ ಆ ಬಂದೆ ಪನವದಾರ ಬತ್ತೀರಿ ಈ ಜನಕ್ಕೆ ಕೋಪಡ ಕಂಜಿಗೆ ತೋರ್ತೀರಿ ಪಾಪದಾಗಿ ಎನ್ನ ಬಾಯಿ ಬಂದನ ಕಂಜಿಗೆ ತೋರ್ತೇನೆ ಬುಡ್ರೆವಲ್ಲಿಂದ ಪನವದಾರ ನಿಲ್ಲಡೆ ಪೋಯಿ ಪನವದಾರ ನಿಲ್ಲಡೆ ಬನಗ ಪನವದಾರ ಅಲ್ಪದ್ದು ಬೇತಡೆ ವಸೂಲು ಬೇರೆ ಹೋದಾತ ಬಂಜಿನ ಪೊಂಜು ಜಾಲಾಡಿ ತೊಂದಿತ್ತಂಗ ಹೋದು ಕೆಂಡೆ ಓಲೇರಿನ ಕಂಡ ಆರು ಪಿದೆ ಗೊತ್ತೀರಿ ಬಡ್ಡಿದ ಕಾಸ್ತಿ ಗೊತ್ತೀರಿ ಎನ್ನ ಕಂಜಿಗೆ ದೊಡ್ಡ ಮಂಡ ಸಮಾಜ ಪೋದು ಪೊಂಜೋಗ ಮಂಜಿನ ಪೊಂಜೋಗ ಬಾರಿ ಮಲ್ಲ ತೀರ್ಮಾನ ನಿಮೇಲೆ ಪೊಂಜೋನ ಗರ್ಭ ಬೋಂಡು ಆಮೇಲೆ ಕಂಜಿದ ಕಾರ್ ಬೋಂಡು ಊದ ಪತ್ತಿರು ಮಾತ್ರ ಸೇರಿಯರು ದಾದ ಮಲ್ಪುನು ದಾದ ಮಲ್ಪುನು ದಾದ ಮಲ್ಪುನು ಏರಾಗ್ಲ ನ್ಯಾಯ ಕೊರಿಯರ ಆಯ್ತು ಒಂಜಿ ಎನ್ನಂಚಿನ ತೆರಿ ನ್ಯಾಯ ಬತ್ತೀರಿ ಊರುಡು ಮಾತಿರ್ಲ ಮಂಡ ಸಮಾಜನ ತೆನ್ನಲ ಕೆಡ್ಡಂಚಿನ ಒಪ್ಪೇರು ಅರ್ನಡೆ ಬತ್ತೀರಿ ನಾನೇ ಸಂಗತಿ ನೀಕಲ್ಲ ಕೇಂದೇರು ಪರದೇವನ ಸ್ವಾಮಿಯನ್ನ ಪುಣ್ಯನ ಗರ್ಭ ಬೋಂಡು ಪಾಪದೇವನ ಎನ್ನ ಕಂಜಿದ ಕಾರ್ ಬೋಂಡು ಮೇರ ಆಲೋಚನೆ ಮಂತೀರು ಇತ್ತ ಪನವದೇನ ಪುಣ್ಯನ ಬಂಜಿದ ಗರ್ಭ ಬೋತುನು ಪೆತ್ತದ ಕಂಜಿದ ಕಾರ್ ಬೋತುನು ಪನವದಾಡ ಬಂಡೇರು ಎಂಚಿನ ಅಂದ ಗೊತ್ತಿಗೆ ಮಾರ್ಯ ಈ ಕಂಜಿದ ಕಾರ್ ಸಗಿ ಮಂತು ಕೊರಡು ಪಾಪದಾಡ ಬಂಡೇರು ಎಂಚಿನ ಅಂದ ಗೊತ್ತಿಗೆ ಮಾರ್ಯ ಅಲ್ಲಿಗೆ ಬಂಜಿ ಮಂತು ಕೊರಡು ನ್ಯಾಯ ನ್ಯಾಯ ಕೋಟ ಒಂದು ವಾಟೆ ಬಸ್ರೂರ್ ನ್ಯಾಯ ಅಂದು ಮಣ್ಣು ಮಣ್ಣು ಮಾಡಿ ಪಾತೆರ ಬಂಡ ಸುಮಾರುಂಡು ಮೇರೆ ಸಂಗತಿ ಗೊತ್ತುಂಡ ಇತ ಮದಿ ಮೇರೆ ಯಾನ್ ಹೆಚ್ಚು ಅರ್ಪು ಕಟ್ಟಿದ್ದೆ ಗೊತ್ತುಂಡಿ ನಮ್ಮ ನಿಗಂಟ ಮಂತದ ಆತುಂಡಿ ಎಲ್ಲಿಯೋರ್ತಿ ಅಂದ ಎನ್ನೊಂಜಿ ಮಾಮುನ ಮಗಲುಲ್ಲಗೆ ಛೇ ಮುಟ್ಟದ ಕೈ ಕೊಡೀರಿ ಅಂಚಿನ ಚಂಡ ಮುಟ್ಟುದು ಕೈ ಮುಟ್ಟು ಹತ್ತಿ ಕೈ ದೆಕ್ಕದ ಮುಟ್ಟೋಡು ಆತ ಒಂಜಿ ಕೊಂಗಟಿ ಎಂಕಿ ಎಲ್ಲಿಯೋಡೇ ಮನಸ್ಸಿತ್ತು ನಲ್ದ ಅಂದ ಎಲ್ಲಿಯೋ ಕೈಡಿ ಎಲ್ಲಿಯಡಿ ನಮ್ಮ ಎಲ್ಲಿಯೋಡಿ ಹುಷಾರು ಪನಿಯ ರೆಡ್ಡೆ ಆಯ್ತು ಇತ್ತೆ ಸರಿಯಾಯಿನ ಪೊರ್ತು ಅಮ್ಮೆಡ ಪೋದು ಪನ್ಕನ ಐಕ್ ಪಂದು ಪ್ರಯೋಜನ ಇಜ್ಜಿ ಅವು ಒಂಜಿ ಪಾತಿರ್ನ 25 ಪಾತಿರ್ನ ಜನ ಆಡ ಪಾತಿರ್ನ ಕತೆ ಮುಗಿ ಅಂದು ಯಾನು ಉಲ್ಲೆತ್ತ ಮಾಮಿ ನಡೆ ಪೋಡು ಎನ್ನ ಮಾಮಿ ಮಾಮಿ ತುಳುವಾಗ ಬೈದೇದಿ ತುಳುವೇರ್ನ ವೈದ್ಯ ತುಳುವೇರ್ನ ವೈದ್ಯ ಅದಕ್ಕೆ ಎನ್ನ ಮಾಮಿನ ಪೂಜಾರಿ ತುಳುವಾಗ ವೈದ್ಯದಿ ಏನ ಗುಡ್ಡೆ ವ್ಯವಸ್ಥೆ ಮಂತು ಕೊಡ್ತುಂಡು ಗುಡ್ಡೆ ಏನ ಗುಡ್ಡೆ ಅದಕ್ಕೆ ಏರ್ಲಕ್ಕೆ ದುಂಬಿಪಿರ ಎನ್ನ ಅಯ್ಯನರೆಗೆ ವ್ಯವಸ್ಥೆ ಮಾತ ಮಂತದ್ದು ಕುಲ್ಲ ಅದು ಕೊಡ್ತೇನೆ ಏನ ಗುಡ್ಡೆಗೆ ಪೋಡು ಎನ್ನ ಮಾಮಿಡ ಪಾತಿರಡು ಎನ್ನ ಮಾಮಿನ ಮಗಳೆಂತು ಕೊಡು ಅಲ್ಲಂತೆ ಪಾತಿರಡು ತುಂಬುದಾಲ ಪೋಪುಣ ತೋಡು ಎನ್ನ ಪಿದಾಡ್ಗತ್ತೆ ಪಿರ್ಕಿ ಬಿಡ್ಲೆ ಮಾರ್ಯಾರೆ பொண்ணு வேற எட்டு கடப்புள்ளி எட்டு பிரிச்சு கொடுத்து வாங்க. ಅಭಿಮಾನ ಇತ್ತಂಡ ಅಂಚನೆ ತುಳುವಗೆ ವೈದ್ಯದಿ ತೆರಿನಾಲು ಅಂಚತ್ತ ಬನ್ನಿ ಎಂಚಿನ ತೆರಿನಿ ಸ್ವಾಮಿ ಈ ಲೋಕಡು ತೆರಿನಕ್ಲಿ ಏರ್ಲ ಇದ್ದಿ ಆ ಭಗವಂತ ಮಾತ್ರ ಮಾತ ತೆರಿನ ನಮ್ಮ ಮಾತ ಬದುಕುತ್ತೀನ ತಕ್ಕ ದಿನ ಕಲ್ಪನೆ ಅವತ್ತು ವಿಷಯ ಎನ್ನ ಬದುಕದ ಬಗ್ಗೆ ಆಲೋಚನೆ ಮಲ್ಪನೆ ಈ ಪಂಗಾಳದ ಅರಸರು ಅರ್ನ ಬಲತ ಕೈ ಬಂಟೆ ಆದಿತ್ತೇರಿ ಎನ್ನಾರು ದಾದ ಮಲ್ಪನೆ ಅರನ್ನ ಒರ್ತನ್ನ ಯೋಗದ ಅಂತ ಕೊಂಡು ಆಂಡ ಒಂಜಿ ಪೊಣ್ಣು ಬಾಲೆಗೆ ಅಪ್ಪಯ್ಯ ಕುಣಿಯರೆ ಬೋಡಾದು ಅದು ತುತ್ತೆರೆ ಬೋಡಾದು ಖರ್ಚಿಗೆ ಬೋಡಾದು ಬೊಕ್ಕವರಿಯ ನಟ್ಟಿಯರೆ ಬಲ್ಲಿ ಪಂಡ್ಪುರ ದೃಷ್ಟಿಡು ಮತ್ತೆ ಜಾಗೆ ಕೊರಿಯರಿ ಈ ಪಾಂಗಾಳದ ಬರಿಟ್ ಕೊಂಬಾಡಿ ಎಂದು ಇಡೆಗೆ ಹೋದಾರೆ ಇಂಕ ಆಶ್ರಯ ಕೊರಿ ಅಪಗಪಗ ಬರ್ತದೆ ತಂಗಡಿ ತುಳುವಗೆ ಬೈದಿದಿ ಎಂಚವುಲ್ಲ ಅಪ್ಪೆ ನಿಕ್ಕ ದಾದಾವಡು ಇಂಚ ಕೇಳು ಒಂದಿಪ್ಪೆ ಅಂಚಾದೆ ಇತ್ತಿನ ಇಟ್ಟು ಸಮಾಧಾನ ಮಲ್ತೊನ್ನಿ ಈ ಪ್ರಪಂಚಡು ಏರು ನೆಮ್ಮದಿ ಇಡುಲ್ಲೇರಿಕೆಂಡ ಏರ್ಲ ಇಜ್ಜಿ ನೆಮ್ಮದಿ ಪಿದ ಹಿಡಿದು ಬರ್ಪುನ ಹತ್ತು ಸ್ವಾಮಿ ಇತ್ತಿನ ಇಟ್ಟು ನೆಮ್ಮದಿ ಮಲ್ತೊನ್ನುಡ ಆತೆ ಅಂಚ ದೇವ ಎಣ್ಣೆ ಲೆಕ್ಕ ಅವು ಅಂಚ ಕಂಜಿ ಉಂಡತ್ತಿ ಮಗಲ್ವರ್ತಿ ಪ್ರಾಯ ಬೈದಾಳೆ ಅಂಚಾದೆ ಆಲನುಂಜಿ ಎಡ್ಡೆಂದಿನ ಆಣನ ಕೈಕ್ ಬಾಂಡ ಬೊಕಯ್ಯಾನು ಕಣ್ಣು ಮುಚ್ಚಂಡಲ್ಲ ಬೇಜಾರಿದ್ದಿ ಅಡೆ ಮುಟ್ಟ ದೇವರೇ ಒಂಜಿ ಆಯುಷ್ಯ ಕೊರ್ಲ ಅಂದ ನಟ್ಟೊಂದೆ ಅವಿಯಾರು ಓ ಅವೆಂಚಿನ ಬಗುಳ್ನೆ ತುಚ್ಚುನವು ಅಲ್ಪನೆ ಉಳ್ಳತ್ತ ಅವದಾಲ ಉಪದ್ರ ಕೊರ್ಪುನ ಅತ್ತೆ ಏರ ಒಬ್ಬತ್ತೆ ನೀನು ದುಂಬರಲ್ಲಿ ಲಕ್ಕ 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 ಬಾರಿಸೈ ಪ್ರಜನಾಡೆ ಬಾರಿಸೈ ಪ್ರಜನಾಡೆ ಬಾಲಿಯೇ ನೀರು ಕೊಪ್ಪೆಯಾಗ ನೀರು ಕೊಪ್ಪೆಯಾಗ ತೇರು ಕರ್ತಲ ಪತಿ ಕಾರಣದಾಡೆ ಬಾಲೆ ಕುಲ್ಲೆರೆ ಬನ್ನಿ ಯಾನೆ ಲಕ್ಕಿರಂಡ ಅಂದ ಮಲ್ಲಕ್ಕಲು ಉಂಟು ದಿಪ್ಪನಾಗ ಲಕ್ಕಲು ಕುಲ್ಲೆರೆ ಬನ್ನಿ ಅಂದ ಬನ್ನಿ ಮರ್ಯಾದೆ ಕೊರ್ಪುನೆ ಅದ ಅತ್ತು ಈ ಎಂಚಿನಯ್ಯ ತಾನೆ ಓ ದೇವರೇ ನೀರು ಊರಿನ ಕಡಲೆ ಚೆಕ್ ಈವಾಡು ಸಜ್ಜಾತಿ ನಾನು ಗೊತ್ತುಂಡ ಹುಷಾರತ್ತ ಮಲ್ಲಾತೆ ಅಣ್ಣ ಶರೀರ ಬುಳಿದಿಂది ಅಣ್ಣ ಅತ್ತ ಬುಳಿ ಸರಿ ನಾ ಮಾತಲ್ಲ ಸಮಾನ ಅಣ್ಣ ತಾನೆ ದಾಲೈತಿ ಅವತ್ತು ಮಗ ಹೋದ ಕೆಲವು ದಿನ ಅದೇ ಇದು ಬೇಗ ಇಂಚಾದ ಪೋಯ ಅತ್ತ ಇದು ಬೇಗ ಇಂಚಾದ ಮಂಡೆ ಇಂಚಿನ ಹಾಕ್ತೀನಿ ಅತ್ತ ದಾಲೈತಿ ಕಂದ ಇಂಚು ಬಾ ಇತ್ತೆ ಬಂತು ಅಲ್ಲಿ ವರ ಲಕ್ಕವಿರು ಕುಲ್ಲುಗನ ಕುಲ್ಲಲ್ಲಿ ಕುಲ್ಲುಗನ ಯಾರು ಕುಲ್ಲುಜಿ ಈ ಕುಲ್ಲು ನಮಗೆ ಕುಲ್ಲುಗಾತನ ಕುಲ್ಲೋಲಿ ಕುಲ್ಲೋಲಿ ಅಪರೂಪ ಬತ್ತ ಪಾಪದಾಲೆ ನಿನ್ನ ಅಮ್ಮೆ ಆಯ್ಡ ಬೋಡಾಯ್ನ ತುಂಡು ತಾನೆ ಅತ್ತ ಎನಡ ನಾಲೈತಿ ಅಂದತ್ತೆ ಎನ್ನ ಇಂಕಲ್ಲ ಬೇತ ನಿಕ್ಕಲ್ಲ ಬೇತ ಅಂದ್ ಉಂಡ ಮಾಮಿ ಅಂಚ ವಿದ್ಯಪ್ಪ ನಮ್ಮ ಒಂಜಾತ ಮಾತ ಅವಿಪಡೆ ನಿಕ್ ಪರಿಯರೆ ಯಾರು ಇಂಚ ಜೆತ್ತೊನಜಿ ಈ ರಾಟಿ ಕೇಳ್ಬೇಕು ಅವೆಂಚಿನ ಅದೇನಿ ಇಂಚ ಬಣ್ಣ ಅದೇನಿ ಈರ್ದಾದೇನಿ ಪರಿಯರೆ ಬೆಚ್ಚ ನಿಕ್ ಬೆಚ್ಚನಿ ಅಣ್ಣ ವಿನೇನಿ ನೀರು ನೀರಾವ ನೀರು ನೀರಾವ ಅವತ್ತಂಡ ಪೇರಾವ ಪೇರ್ ಪೇರ ಪೇರ ಅತ್ತೆ ನಿಕ್ಕೊಂಜಿ ಹೊಂಡದೆ ಪೋಡ ಆತಿ ಬೇಗ ದಿನ ವತ್ತಿನ ಇಂಕ್ ಹೊಂಡದೆ ಪೇರ ಅತ್ತಿಯ ಬೊಂಡದೆ ಬೊಂಡ ಒಂಜಿ ದೆಪ್ಲೆ ಉಷ್ಣಲ ಆತು ಅತ್ತೆ ದೆಪ್ಲೆ ಅತ್ತೆ ಎಂಕ ಬೊಂಡ ಬೊಂಡದೆ ಪೇರೆ ಇದು ಪೇರೆಚ್ಚಿ ಬೊಂಡಲ ಬೊಂಡ പേര് ಅವು ಕುಚ್ಚ ಬರೆದು ಕೊಂಡಿಗೆ ಯಾರು ಉಲಾಯ್ ಪೊತ್ತುನಾಗೆ ದಾಲ ಇಜ್ಜಂಡು ಬಾಜನಡು ಉಂದಾನೆ ಅಣ್ಣಂದು ಕೇಂಡೆ ಅಪ್ಪ ಅಣ್ಣ ಮಗಲ ಬಂಡಲು ಅವು ಕುಚ್ಚ ಬರ್ತದ ಬರೆದು ಕುಚ್ಚೆಗಳ ಇನ್ನೇ ಸಣ್ಣ ಮೀರ್ನಿ ಅದೇ ದಾದ ಮಲ್ಪುನಿಯ ಬೊಂಡಾಗಿದ್ದ ಇರ ಮರಕ್ಕೆ ವರ ಎನ್ನಡ್ದು ಆ ಒಂದಪ್ಪ ಎಂಕಲ ಪಾರ ಅವು ಚಪ್ಪರ ಬಂಗಾವು ಅಂಚಂಡ ಬೊಡ್ಚಿ ಬರ್ಚಿ ಅಂಚಂಡ ಪೂರ ಬತ್ತಂದು ಎಣ್ಣೋನು ಅಂಚ ಎಣ್ಣೆ ಅತ್ತೆ ಅದೇ ಮುರಾಣಿ ದೇವಸ್ಥಾನ ಹೋದಿತ್ತೆ ಅಪಗ ಹರಿದಾಸರು ಪಾತ್ರ ಬಂದು ಓ ಇರ್ನಲ್ಲ ಹರಿದಾಸರು ನನ್ನೆಲ್ಲ ಮುಗಿದೀಜ ಅಪ್ಪಗ ನಂಗೆ ಏ ಎಡ್ಡೆಪ್ಪು ಹರಿದಾಸರು ಮನಸ್ಸು ಮಲ್ಲೆ ಕೊರ್ಪುನ ಉದೆತೊನ್ನೈತಿ ಇಂಚಿನ ಉಂಡಿಯ ನನ್ನ ಪನ್ಪುನಾಗ ಎಂದೆ ಹರಿದಾಸರ್ಲ ನಿನ್ನ ಮಾಮಿಲ ಭಾರಿ ಹರಿಕತೆ ಕೇಳಿರೆ ಕೊಂಜಿ ಅವಂಜಿ ಹೆಂಗ್ ಮರ್ಲು ಮತ್ತ ದಾಯಿಗೆ ದಾಯಗ ಮಾಮಿ ಅವು ಆ ಬೋಡಾಯಿನ ವಿಷಯ ಏತು ಪಣ್ಪೇರಾರಿ ಅಣ್ಣ ಆರೊಂಜಿ ಪಣ್ಣ ಒಂಜಿ ಶ್ಲೋಕ ನೆನಪುಂಡೆ ಎಂಚ ಎನ್ನ ಬದುಕಡು ಮರೆ ಮನಸ್ಸೇಕಂ ವಚಸ್ಸೇಕಂ ಕರ್ಮಣ್ಯೇಕಂ ಮಹಾತ್ಮನಂ ಮನಸ್ಸನ್ಯತ್ ವಚಸ್ಸನ್ಯತ್ ಕರ್ಮಣ್ಯನ್ಯತ್ ದುರಾತ್ಮನಂ ಏತು ಬರುವುದೊಂಜಿ ಶಬ್ದದಿಲೆ ಮನಸ್ಸಂ ಕರ್ಮ ಕರ್ಮಂ ಯರ್ನ ಕರ್ಮ ಮರ್ಣ ಕರ್ಮ ಕರ್ಮ ಮನಸ್ಸುಡಿತ್ತಿರುವನೇ ಬಾಯಿಡು ಪಡೋಡು ಅವನೇ ಕಾರ್ಯೋಡು ಮಲ್ಪೋಡು ಅದೇ ಮನಸ್ಸುಡು ಒಂಜಿ ಬಾಯಿಡು ಬೊಕ ಒಂಜಿ ಕಾರ್ಯೋಡು ನನ ಒಂಜಿ ಅಪ್ಪಗ ಮನಸ್ಸುಡು ನಮ್ಮ ದಾದುಂಡು ಅವೇನು ನೇರ ಅದು ಕೊನೊಲಿ ಅಂಚ ಪಂಡ ಮಾತ್ರ ಆಯ ನರಮಣಿ ಅಂತ ಅಪ್ಪಗಂಡ ಒಂಜಿ ವಿಷಯ ಮಾಮಿ ಏತು ಪೊರ್ಲು ದಾದುಂಡು ಮಾರಿಯೇರಿ ಏತು ಪೊರ್ಲು ಏತು ಪೊರ್ಲು ಮಾಮಿ ನಾರಿ ಜಾತಿ ಪೊಲ್ಲು ಹೀರೆಗೆ ಬರು ಜಾತಿ ಪೊಲ್ಲು ಹೀರೆಗೆ ಬರು ಸೋತು ಪೋಯಿ ಜ್ಞಾನ ಏತು ಪೊಲ್ಲು ರೂಪದ ಸತ್ಯ ಪನ್ಪ್ಯಾನೆ ಸತ್ಯನೇ ಬಣ್ಣೋಡು ಮಗ ಸುಳ್ಳು ಬಣಿ ರಾವಣ ಮಗ ಈರೇನು ತೂನಗ ಈರು ಪೊನ್ನತ್ತು ಮಗ ಭೂತನ ಪೊನ್ನತ್ತು ಯಾರು ಮಿತ್ತ ಲೋಕಡು ನಲಿಪು ನಕಲು ಮಾತಲ್ಲೇರು ಗೊತ್ತುಂಡ ಏರಿಯ ಆಫೀಸರ್ ನಕಲು ಆಕಲ ಕುಲ್ಲದು ಬರಪ್ಪನೆ ನಲಿಪು ನಕಲು ನಲಿಪುನ ನಲಿಪುನ ಅಪ್ಸರೆ ಆ ದೇಕಿಡು ಈ ಪ್ರಾಯಡ್ಲ ತೋಜೊಂದುಲ್ಲಾರ್ ಮಾಮಿ ಏರಿಗೆ ಎಂಚಿ ಲස්සನ ನಿನ್ನ ಕಣ್ಣು ಸುಣ್ಣದ ನಿರ್ಮಯಿಸುವೆ ಈಗ ದಾನೆ ಯಾರು ಪರಪು ನಿಕ್ಕು ಏರ್ ಪನ್ನಿರನ್ ಪರಪು ಏರ್ ಪನ್ನಿ ಮಲ್ಲೇಂಡ ಏರ್ ಪನ್ಪುನತ್ತಿಯ ಕನ್ನಡಿ ಎನ್ನ ಮೋಣೆಯ ಅಂತ ಆ ಕನ್ನಡಿನ ದಕ್ಕೊಡಿ ನೀರು ಇರ್ನ ಕಣ್ಣುಂಡತೆ ಕಣ್ಣತ್ತವು ಹೂಂಗಣ್ಣು ಹೂಂಗಣ್ಣು ಹೂಗಣ್ಣು ಕೂತಲ್ಲ ಎಸಲ್ದಲ್ಲ ಕೊಪ್ಪನ ಅವು ಕಣ್ಣು ಮೂಕುಂಡತ್ತೆ ಮೂಕತ್ತು ಮಾಮಿ ಗೋಂಕು ಆತು ಪೊರ್ಲದ ಮೂಂಕೆ ಅಂದು ಮಾಮಿ ಆವಿಯ ಇತ್ತೆ ನಿಕ್ಕೆ ಎಂಚ ಮಾತ ಒಂಜಿ ವರ್ಣನೆ ಮಲ್ಪಡೊಂದು ಆಸೆ ಉಂಡು ಪೂರ ಮಲ್ಪು ಬೊಕ್ಕ ಯಾನೆಂಚಿನ ಮಲ್ಪಡು ಅವು ಮಲ್ಪು ದಾಯ ಗೊತ್ತಿನ್ನೆ ಮಾಮಿ ಇತ್ತೆ ಇರ್ನ ಪ್ರಾಯದಕ್ಕೆ ಎತ್ತೋ ಜನ ತೂತಾನೆ ಅದಕ್ಕೆಲ್ಲ ಮುಸುಂಟು ಪೂರ ñಕ್ಕಾದು ñಪ್ಪುಣ್ಯಲ್ಯಾದು ಇತ್ತೆಲ್ಲ ಎಂಚೊಂಜಿ ಲಕ್ಷ ನೋಡಲ್ಲ ಜಾತಿ ಮಗಾಲ ತುಳುವಾಗ ಬೈದದಿದ್ದು ಊರದಕ್ಕಳು ಮಾತ ಬಂತಿರ್లేదు ಎಂಚ ಜಾತಿ ದಪ್ಪೆ ಮಗಾಲ ತುಳುವಾಗ ಬೈದೇದಿ ಪಣ್ಣದಪ್ಪ ಪೊಣ್ಣಾವಡೆ ಆಣಾವಡೆ ಹುಟ್ಟಿ ಬೊಕ್ಕ ಸೈಪುನೇಟ ಅದೇ ನಾಲ್ಕು ಜನ ಜನಕ್ಲೆಡ ಎಡ್ಡೆ ಪಾತೆರ ಕೇಳೋಡ ಆತೆ ಆತೆಗೆ ಬಂಗಾರ ಕೇಳಿಯರೆ ಮಲ್ಯಪ್ಪ ಆತೆಗೆ ಬಂಗಾರ ಪುಣೀತ್ಲ ಮಾಮಿ ಬಟ ಇದು ಎಂಚಲ್ಲ ಆ ಭಗವಂತನ ಅನುಗ್ರಹ ದೇವರನ್ನ ದಯ ಒಂದು ಕಾಲ ಕಾಲಕ್ಕೆ ಸಂದವರ ನಾಗ ಭೋಗ ಪರ್ವ ಮಾತ ತೊಂದರೆ ಜೊತೆ ವಾ ಬಯಲೆ ಬೋರ್ಡ್ ಬಿಡ್ಪಾನೆ ದೈವ ದೇವರನ್ನ ಬೇಲೆ ಉಂಡತ್ತ ಅದೇ ಅದೇ ಆಯಾ ಸಮಯಕ್ಕೆ ಆಪುನ ಆವಡೆ ಒಂದು ಮಾಮಿ ನಮ್ಮ ಬಾಲೆ ಎಂಚಲ್ಲ ಅಲ್ಲಿ ಬಾಲೆ ನಮ್ಮ ಬಾಲೆ ನಮ್ಮ ಬಾಲೆ ಅಂದಯ್ಯ ನಿಕ್ ಭಾಷೆ ಕಲ್ಪ ಇಲ್ಲ ಬಾ ಮರ್ಲೆ ನಮ್ಮ ಬಾಲೆ ಪಂಡ ನಿನ್ನ ಎನ್ನ ಒಟ್ಟುಗಂದ ಇದ್ದ ಅಂಚ ಅತ್ತಿ ಮಾಮಿ ನಮ್ಮ ನಮ್ಮ ಬಾಲವಲ ನೀರೆಲ್ಲ ಪುಣಿಯಿಲ್ಲಾಡಿ ಇಲ್ಲದ ಇಲ್ಲದವಲ ಅಂಚ ಬಣ್ಣಡ ಬಕ ಈರೇನ ಬಾಲೆ ಎಂದು ಬಣ್ಣ ಈರೇನ ಬಾಲೆ ಓಲಾಲೆ ಬಾಲೆ ತಾಯಿ ಓಡಿ ಗೊತ್ತಲ್ಲ ಅಮ್ಮಿ ಅಲ್ಲಿ ಓಡಿ ಅತ್ತಲ್ಲ ತಾಯಿ ಮಾಮಿ ದಾದಿ ಗೊತ್ತೀನಿ ನಾನು ಸುಮಾರು ಸಮಯ ನಿಂಚೆ ಎಣ್ಣು ಇರೇಗ್ಲ ಏರ್ಲೆ ಚೇರು ಇಂಕ್ಲ ಅಪ್ಪೆ ತೀರ್ ಗೊತ್ತಲ್ಲ ತಾನೇ ನಮ್ಮ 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 ಉಲೆ ಒಪ್ಪಂದ ಮಂತಿನ ಇಂಚ ನಮ್ಮ ನಮ್ಮ ಉಲೆ ಇನ್ನ ಕಷ್ಟ ಅಂತೂ నాకు ಇಂಕ್ಲ ಬಂಜಿಗೆ ಪುಸ್ತ ಬಿಸತಿ ಮಾಡ್ಲಕ್ಕ ಮಾಮಿ ಅಂಚ ಪ್ರಾಯಗ ಬತ್ತಿನ ಪೊಣ್ಣು ಮಗಲು ಎನ್ನ ಮಗಲು ಬಾಲೆ ಮಾನಿ ಇರ್ನ ಮಗಲು ಅಲ್ಲ ಸರಿಯಾಯಿನ ಆನಂದ ತೋಡು ಪುರ್ಲಗಂಟದ ಆನಂದ ಮದುವೆ ಆಸೆ ಇರ್ನಲ್ಲ ಸಾರ ಒಪ್ಪತ್ತೆ ಮಾಮಿ ಅಯ್ಯೋ ದೇವರೇ ನಿಕ್ಕೆ ಈತಿ ಎಡ್ಡೆ ಬುದ್ಧಿ ಏಪ ಬತ್ತೀನಿ ಮಗ ಎಡ್ಡೆ ಗೊತ್ತಾಗ್ತೀನಿ ನಿಗ್ಲೆ ಮತ್ತೆ ನನ್ನ ಪೂನಗ ಬೊರ್ಚನ್ನೆ ಎತ್ತುವಾಡ್ನೆ ಎಂದೆ ನಿಗ್ಲೆ ಅಯ್ಯೋ ಯಾನ್ ಎಂಚ ಬಣ ಅಂದ ಇತ್ತೆ ಎನ್ನ ಮಗನ್ನ ಮದ್ವೆದ ವಿಷಯಡು ಇಲ್ಲ ತಾರೆ ಬೆಚ್ಚ ಆಲೋಚನೆ ಯಾನಂಜಿ ದುರಾಲೋಚನೆ ಬೈದೆ ಮಾಮಿ ದುರಾಲೋಚನೆ ದೂರದ ಅತ್ತಿಯ ಅವು ವೈಪುಡು ಏನಿಂಚಿನಿ ದೂರ ಅದು ಅಂದು ಮಾಮಿ ದೂರಾಲೋಚನೆ ಅಂಚ ಅಲೆಗೊಂಜಿ ಆನನ ತೂದು ಬರ ಇಲ್ಲಡಿತ್ತೇನೆ ಒಂಜಿ ಬಣ್ಣನ ಬಿದಾಯಿ ಕೊರ್ಪನೆ ಬಂಡ ಜಾಲರ ಕಜವಾಡಿತ್ತದ ದಕ್ಕಿ ಲೆಕ್ಕ ಹೆಚ್ಚಿನ ಮಕ್ಕಳ ಅಂಚವರ ಮಕ್ಕಳದ ಕೊಡಿನೇ ಎತ್ತದ ಮಕ್ಕಳು ಏ ಕೊರ್ಪುನತ್ತ ಮಾಮಿನ ಮಗಳತ್ತ ಮಾಮಿ ಯೋಗ್ಯ ಆಣ ಹುಡುಚ ಅಲ್ಲ ವಿದ್ಯೆ ಬೋಡು ಬೋಡು ಬುದ್ಧಿ ಬೋಡು ಬೋಡು ಆತೆ ಮಾತ್ರ ಒಂದೇ ಖರ್ಚು ಕೂಡ ಏನಾದ್ರು ಪ್ರಣವಲ ಎಡಬಹುದು ತೊಂದರೆ ಜಾ ಪೂರ್ವ ಸಮಾಜಡು ಒಂಜಿ ತೋಜ್ಭವನ ನರಮಣಿ ಅವು ಅತ್ತೆ ಸರಿ ಇದು ಮಗಲಲ್ಲ ಬನ್ನಿ ಅಲ್ಲೇ ನೀರಿಗೆ ಹೋಗಿ ನೀರಿಗೆ ಭಗವದ್ಭಕ್ತರಲ್ಲೊಂದು ವಿನಂತಿ. ಇದೀಗ ಬಂದ ಸುದ್ದಿ, ನನ್ನ ಅತ್ತೆ ಮದಳು ಈಗ ಬೊಳ್ಳಕ್ಕೆ ಹೋಗಿ ನಮ್ಮನ್ನೆಲ್ಲಾಗಲಿದ್ದಾಳೆ. ಅವಳ ಆತ್ಮಕ್ಕೆ ನೀಡುವಾರ ಉಂಡ ನೀರಿಗೆ ಬಾಯಳ ಬಂದ ನೀರು ಮತ್ತೊಂದು ಬರ್ರೆ ಬೋತಲ್ಲ ನೀರು ಕಣ್ಣೇರೆ ಈ ಹೆಚ್ಚಿನ ನೀರಿಗೆ ಬಾಯ ಸ್ವಾಮಿ ದೇವರೇ 1000 ವರ್ಷ ಆಯುಷ್ಯ ಮಗಳಿಗೆ ನೀರು ಕಣ್ಣೇರ ಬಾಯ ಕಂತೆ ಕಾಗಟ್ಟು ಅಂಚ ಮಾಮಿ ಎಡ್ಡೆ ಈತ ಇಲ್ಲದ ಹಿರಿಯಾಯೆ ಒಂಜಿ ಯಾನ್ ಹಿರಿಯಾಯ ಅಕ್ಕನೆ ಅತ್ತೆ ಈ ಅತ್ತ ಅಣ್ಣ ನಿನ್ನ ಅಮ್ಮೆ ಅಣ್ಣೆ ಅಣ್ಣ ಆಯೆ ಹಿರಿಯಾಯ ಆವೇನು ಕೂಡಲೇ ಯಾರು ತುಂಬಿ ಬಿರ ಪೋಪುಲ ಕೆಜ್ಜಿ ನನ್ನ ದಾಲೆತ್ನಲ್ಲಿ ಯಾನಿತ್ತು ನೋಡು ನನ್ನ ದುಂಬುಗು ನಿಕ್ಕ ದೇವರ ಆಯುಷ್ಯ ಆರೋಗ್ಯ ರಡ್ಲ ಕೊರಂಡ ಈ ತೂಗ ನೋಡು ಅಣ್ಣ ನಮ್ಮ ನಮ್ಮ ಏತ್ತು ಮಂಡಲ ಆತೆ ಮಾಮಿ ಹರಿದಾಸರೇ ಬಂತೀರ ಪುಣಾನು ಬಂದೇನ ಪಶುಪತಿ ಚಿಕಿತ್ಸಾಲಯ ಅಂದ್ರ ದೇವರೇ ಆ ಸರಸ್ವತಿ ದೇವಿ ನಿನ್ನ ನಾಲಾಯಿಡು ತಿಕ್ಕಿಲು ನರಳಿಲ್ಲ ಹರಿದಾಸ ಪುಣಾನು ಬಂದೇನ ಪಶುಪತಿ ಚಿಕಿತ್ಸಾಲಯ ಬಂದಾಟಿಯ ಋಣಾನುಬಂಧ ರೂಪೇಣ ಪಶು ಪತ್ನಿ ಸುತ ಆಲಯ ಬಹುಲಾವಡು ಪಡಂಗಿ ಆತೆ ಹರಿದಾಸರು ಒಪ್ಪಂಜಿ ಬಂಟಿ ಹೆಚ್ಚಿನಗೆ ಸರ್ವಂ ನಿಷ್ಫಲಮೇತದೇವ ನಿಯತಂ ದೈವಂ ಬಲಂ ಪರಬಲಂ ದುರ್ಬಲಂ ಪರಬಲ ದುರ್ಬಲ ಹರಿದಾಸರಿಗೆ ಪುರುಷೋತ್ತಮಿ ಪಂಡ್ರಲಿಕ್ಕೆ ದಿನ ಅತ್ತೆ ಅಂಚ ಮಾತ ಪಂಡನೇ ಹರಿದಾಸರು ಅತ್ತೆ ನಿಜ ಮಗ ಹರಿದಾಸರು ಹರಿದಾಸರು ದಾದ ಪಂಚರು ಗೊತ್ತಿಜ್ಜಿ ಇತ್ತ ಪುಲಿ ಬಾಲೊಂಜಿ ಪಾತೆರ ಬನ್ಪಿ ಇರ್ನ ಮಗಲು ಪ್ರಾಯಕ್ಕೆ ಬೈದಲ್ ಮಾಮಿ ಅಲ್ಲ ಕೊಂಚ ಎಡ್ಡೆ ಕೊಡಿತ ಆನನ ತೂದು ಅಲ್ಲ ಕೊಂಚ ಪೊರ್ಲ ಕಂಠದಲ್ಲಿ ಮದಿಮೆ ಅಂದು ಮಂತ್ ಕೊರ್ದು ನಮ್ಮ ನಮ್ಮೊಂಜಿ ಭಾಗ್ಯನ ಯೋಗನವಿಂದ ನಮ್ಮ ಕೈದೆತ್ತು ಕೊರಿರಬಲ್ಲಿ ಯಥಾರ್ಥ ಮಗ ಅತ್ತಿ ಅಜ್ಜಿತ್ತಿನವರಿ ಆಣು ಉಲಾಂಡ ಈ ತೂತನಪ್ಪ ಛೇ ನೇರಂಜಿ ಬೆನ್ನೆ ಡಂಗೈದಿದ್ದು ಇಡೀ ಊರುನಾಡಿಯರಿಗೆ ಬೆನ್ನೆ ಡಂಗೈದಿದ್ದು ಇಡೀ ಊರುನಾಡಿಯರಿಗೆ ಬೆನ್ನೆ ಡಂಗೈದಿದ್ದು ಊರು ಹೌದಾ ನಿನ್ನ ಹೇಳ್ತೀನಿ ಅಂಗೈಡಿ ಅಂಗೈಡು ಬೆನ್ನೆ ಇದು ಊರಿಡಿ ನಾಡ್ನ ಮಾಮಿ ಈರು ನಾಡರೆಜ್ಜಿ ನಮ್ಮ ಭಾರತ ಆನು ನಾಡ್ದಾರ್ತನು ಅಪ್ಪ ದೇವರೇ ಓಲು ಓಲು ಭಾರಿ ದೂರನ ಮುಟ್ಟದೇನಿ ಅವೇಂತೆ ತಾಯಿ ಗೊತ್ತದ ಎಂಕ ದುಂಪಿರ ಏರ್ಲ ಇಜ್ಜಿ ಅತ್ತ ಮಗಲಂಗೆ ಮದ್ವೆ ಮಲ್ತದ ಕೊರಿಬೇಕಲ್ಲ ಅನ್ನ ತೋಡು ಒಂದು ಆಸಾಯಿ ಸತಿ ಬೋದು ಬರೋಲ್ಲ ಮುಟ್ಟ ಅಂದ ನಂಜು ಉಪಾದ್ರ ಉಂಡತಿ ಅಣ್ಣ ಅಂಚ ಅಕ್ಕ ಮುಟ್ಟ ಬಂಡ ಇರಕು ಗುರ್ತದಾನಿ ಎಣ್ಣ ಗುರ್ತದ ಇರು ತೂತಿ ನಾನಿ ಓ ಇವಳು ಮಸ್ತ್ ಜನಕ್ಕೆ ಗುರ್ತ ಉಂಡು ಎಂಕ್ ಅದೇ ಅದೇ ಅಂದ್ರೆ ಆಯ್ತು ಆತಿಲ್ಲ ಈರ ಗೀತ ದೇವನೆ ಬಿತ್ತಿಲ್ದದ ಈ ಮರ್ತಲ್ಲ ಅಂತ ಬಂದ್ಬಿಡ್ಯಾರ ಅವಸಮ ಅಂಚಾತ ನೀರಾಗಿ ಕೊರ್ಲ ಗಂಟದ ಆನಿ ಒರ ತೂಂಡ 100 ಸಲ ತೋಡು ತಿರ್ಗ ತಿರ್ಗ ಅತ್ತ ಆತು ಬರ್ಲು ಆತು ಬರ್ಲು 100 ಸಲ ತಿರ್ಗ ತಿರ್ಗ ತೋಡದ್ನ ಗುಣ ಇಂಚ ಗುಣ ಗುಣ ಬಂಗಾರ ಬಂಗಾರ ಶುದ್ಧ ಬಂಗಾರ ಅಂದ ಅಣ್ಣನ್ ಬಂಗಾರದಲ್ಲ ಕೇತಿನ ಗುಣ ಅಂದ ಬಂಗಾರ ಇರ್ನ ಇಲ್ಲಾಡು ಬರೋದುಂಟು ಇಲ್ಲಿ ಬಂದ್ಕೊಂಡ ಮನೆಯಲ್ಲಿ ಇದ್ದರೆ ಚಿನ್ನ ಚಿಂತೆ ಯಾತಕ್ಕೆ ಮುನ್ನ ಬಂಗಾರ ಇರ್ನ ಇಲ್ಲಾಡು ಆ ನಾನು ತೂಂಡ ಜ್ಞಾನ ಲಕ್ಷ್ಮಣು ಲಕ್ಷ್ಮಣ ಮೋನೆದ ಲಕ್ಷಣ ಅದ್ಭುತ ವ್ಯಕ್ತಿತ್ವದ ಅಂದಪ್ಪ ಓ ದೇವ್ರೆ ಅಂಚಿತ್ತಿನವರಿ ಆನಂದ ಈ ನಾಡ್ದು ಕೊರಪ ಅಂದ ಅಂಡ ಅಂದ ನಿಕ್ಕು ಉಣಾಸು ಬಾಡ್ದಿದ್ದೀಯ ಕೋನಗ ತಂಜಣ ಉಂಡದು ಬೋಲ ವನಸಿದ್ದಿ ಕೋನಗ ತಂಜಣ ಉಂಡು ಬೋಡ ಅತ್ ಅತ್ ಈತ ಉಪಕಾರ ಮಲ್ತೇನೆ ఆయన ಬಜಿ ಬಂಜಿಡು ಕಡಬುಡಿಯರೆ ಮಲ್ಲೆಜ್ಜಿ ಮಾಮಿ ಹಿರಿಯ ಕೃಪಣ ದೇವರಿಗೆ ಸಮಾನ ಪಂತೇರು ಇನ್ನಿಕಾರಗೆ ಇರ್ನ ಬಾಲೆಗೆ ಆನನಾಡಿರಂಜಿ ಯೋಗ ಎಂಕು ದಿಕ್ಕು ಆವು ಆನನು ತೂಡು ಉಂಪು ಆಸೆಜ್ಜೆರೆಗೆ ಉಂಡು ಮಾಮಿ ಒರೆವ ಕಣ್ಣಿನ ಸಮ ಉರ್ತದು ಅರಳ್ತದು ಒಂಜಿ ಪರ್ಲ ಗಂಟ ಆನಂದ ತೂಪರ ತೂಗ ಎಂಕೆನೆ ಒಂದು ನಿನ್ನ ಕೋಲ ಆನನು ತೂಪರ ತೂಡು ಪಂಡ ಯಾನೆ ಆನವು ಿ ಏರೆ ಆಂಜನೇಯರಿಗೆ ತೂವೊಡೆ ತೂವೊಡು ಟಂಟಡಾಯ್ ಓ ಮಂಗನ ಕಿನ್ನಿ ಮಂಗನ ಕಿನ್ನಿ ಮಲ್ಲೇಜಿ ಮಾಮಿ ಅತ್ತ ಪಲ್ಲೆ ದಾನೆ ದಾನೆ ಅಂಚತ್ತಿ ಒಂಜಿ ಪೊಣ್ಣು ಕೇಣುವೆರೆ ಬರ್ಪುನ ಕ್ರಮನ ಉಂಡು ದಾನೆ ಪೊಣ್ಣು ಕೇಣುನ ರೀತಿ ಎಂಚ ಬರಡು ಬೊಕ್ಕ ಆ ಯೋಗ್ಯತೆ ಉಂಡನಿ ಪೊಣ್ಣುಗೆಂಡ್ರೆ ಎಂಚ ಬರಡು ಪನ್ನೀರು ಎಂಚ ಬರಡು ಎಂಚ ಬರಡು ನಮ್ಮ ಸೈತ್ಯನ ಅವು ಸೈತಿನ ಲೆಕ್ಕೋಗೆ ಸೇರ ಆ ಒಂದು ಉಸುರು ದುಂಪಿರ ಪೋಪುಂಡ ಅವು ಜೀವ ಉಂಡು ತೂತೆ ಬರ್ನಾಗ ಬೊಕ್ಕ ಆಯನ ಕಡಬುಡು ಅವತ್ತದ್ದು ಏವತ್ತದ್ದು ಸ್ವಾಮಿ ಇರ್ನ ಮಗಲಿನ ಕೊರಪನ ಮಂಗ ಅರಡ ಬಂದು ಬಂದು ಸಾಕಾಂಡು ಎಂಕ್ ಗೊತ್ತುಂಡ ಮದಿ ಮೆನ್ಪ್ಲೇನ್ ಬೊರ್ಚಿ ಏನನ್ನ ಲೆತ್ತೊಂದು ಬರ್ಕಂದು ಊರ್ದ ಕಡ ಮಾತಕೆಂಡೆ ಬಲ್ಲೆ ಎಂಕ್ ಪೊಣ್ಣುಗೆ ಎನ್ಗಂದೆ ನಿಕ್ಕ ಮರ್ಲಂಬೆ ನಿನ್ನೊಟ್ಟಿಗೆ ಕಂಡ ಎಂಕ್ಲೆ ಪೆಟ್ಟು ಊರ್ದು ಪೂರ ಪಿರ ಪೋಯೆರ್ ಸತ್ಯ ಬಂಡೆ ಪುರಿಯ ಬತ್ತಿನಿ ಅತ್ತಿ ನಿಕ್ಕು ಕೊರಪುನ ಒಂಜಿ ಪೊಣ್ಣಿತ್ತಂಡ ಆರೆಗೆ ಕಲ್ಲು ಕಟ್ಟದು ಒಂಜಿ ಗುಂಡಿಗೆ ಪಾಡಿಯಲ್ಲ ಎಂಚ ನಿಕ್ಕು ಕೊರಪುನ ಪೊಣ್ಣಂದು ಕಲ್ಲು ಕಟ್ಟದು ಒಂಜಿ ಗುಂಡಿಗೆ ಪಾಡಿ ಕಲ್ಲು ಕಟ್ಟದು ಗುಂಡಿಗೆ ಪಾಡೋರತ್ತ ಕಲ್ಲು ಕಟ್ಟದು ಗುಂಡಿಗೆ ಪಾಡ್ಲಿ ವಾ ಗುಂಡಿಗೆ ಪಾಡೋರ ಎಂಡ ಪನ್ನೆ ಹೌದಾ ಅಲ್ಪ ಗೆತ್ತದಾನಲ್ಲ ನಿನ್ ಮದಿಮೆ ಅಪ್ಪೆ ಒಂಜಿ ಪೊಣ್ಣನ ಮದ್ಮೆ ಆವಡಂದಾಂಡ ಎಂಚಿನ ಬೋಡ ಏಡ ಎಂಜಿನ ಬೋಡು ದಾದ ಇಜ್ಜಿ ತೆಂಡ ದಾದ ಉಂಡು ಅಲ್ಲೇ ಎಂಡ ದಾದ ಉಂಡು ಕೇಳು ಮಾರ್ಯದ ಮಾಮಿ ಉಂಡ ಓ ವಿದ್ಯೆ ಉಂಡ ಅವಂತ ಕಮ್ಮಿಂಡು ಉಂಡು ಬುದ್ಧಿ ಉಂಡ ಅವಂತ ಕಮ್ಮಿಂಡು ಉಂಡು ಆವು ವಿದ್ಯೆ ಬುದ್ಧಿ ರಡ್ಲ ಇಜ್ಜಿನ ಇಜ್ಜಂದಿನ ಒಂಜಿ ಗುರಿ ದೆತ್ತದ ಕಾಂಪೌಂಡ್ ಮಾಮಿ ಸಂಸಾರ ಮನ್ಪೆರೆ ವಿದ್ಯೆ ಬುದ್ಧಿ ಪನ್ಪುನ ಅಗತ್ಯ ಆತಂದು ಹರಿದಾಸರು ಪಂಚಿನ ದೂರುಡು ಕುಲ್ದಿಕ್ಕೆ ಅಂದೆ ಏಯ್ ಎಂಕ ಹರಿದಾಸರು ಬೋಡಾಯಿನವು ಪಂತೀರಿ ನಿಕ್ಕ ಮುಡ್ಚಾಯಿನವು ಪಂತೀರ ಇತ್ತೆ ನಾನೇ ಎಂಕ ಮಗಳೇನು ಮದಿಮೆ ಆಡಿರ್ನ ಈರು ಕೊರೋಡು ಈ ರಾಜದಾರ ಮೇತ ಕೊರೋಡಾಮಿ ಯಾರು ನಿಕ್ ಮದ್ವೆ ಇತ್ತೆ ಇತ್ತೆ ಇರು ಇತ್ತೆ ದಾನ ಸಮಸ್ಯೆ ದಾನ ಸಮಸ್ಯೆ ದಾಲತ್ ದಿನಡ ವಿದ್ಯೆ ಇಜ್ಜಿ ವಿಜ್ಜಿ ಬುದ್ಧಿ ಇಜ್ಜಿ ಬರ್ಚಿ ಪರ್ಪನ ಉಂಡ ನಿನ್ನ ಬಾಯಿ ವಾಸನೆ ಮತ್ತೊಂದು ಇತ್ತುಂಡ ಐಕೆ ಕೆಣ್ಣಿ ಏ ಇತ್ತೀರಿ ಇನಿ ಬರ್ತೇನೆ ಅನ್ಪುನ ಇಜ್ಜ ಇನಿ ಬರ್ತಿಜಾನು ಬಕ ಕೋಡೆ ಓ ದೇವರೇ ಕೋಡೆ ಬರ್ನವೇ ಇತ್ತ ಇಲ್ಲ ಬಿರಿದಿಜ್ಜ ಅವು ಎನ್ನ ತಪ್ಪು ಐತ ತಪ್ಪು ಪೂಜಿನ ದಾದ ಅನ್ಕೊಂಡು ಪೂಜಿನ ಅನ್ಕೊಂಡು ಬರ್ಪುನ ಅಂಡಲ್ಲ ಎಡ್ಡೆಂದಿನ ಬರೋದು ಅವ ಪಡಿತ್ತೆ ಮಾಮಿ ಅಂದ ಆನ್ ಮಾಮಿ ಅಂದ ಈ ಕೋರಿದ ಕಟ್ಟ ಪೋಪಗೆ ಅವರವರ ಮನಸ್ಸನಗ ಕೋರ್ದ ಕಟ್ಟ ನಮ್ಮ ನಮ್ಮ ತುಳುನಾಡದ ಒಂಜಿ ಗೊಬ್ಬು ಗೊಬ್ಬು ನಮ್ಮ ಕಲೆಕ್ ಪ್ರೋತ್ಸಾಹ ಕೊರಡು ಕೋರ್ದ ಕಟ್ಟ ಅಲಿವಿನ ಅಂಚಿಡು ಸುಮಾರು ಜನ ಬಂದರೆ ಬೀರ್ದಾಂಗ್ ಬರೋದಿಲ್ಲ ಅದು ಅಲ್ಪ ಒಂದು ಪಣವು ಕಟ್ಟುವಾಗೆ ಜುಗರಿ ದೂದು ಕಟ್ಟುನ ಕಟ್ಟೋಡು ಮಾಮಿ ಯಾನ್ ಹೆಂಗು ಕೊಡೋದು ಕಟ್ಟೊಂದಿಜ್ಜಿ ಕೋರಿಗೆ ಬೇಜಾರಪ್ಪನು ಕೋರಿಗೆ ಕೇನ ಪ್ರಿಯಲ್ಲ ಇಂದ ಮನಸ್ಸಿಗೆ ಬೇನಾರ ಬಲ್ಲಿ ಬಂಪ್ರ ಒಂಜೇ ಆಸೆ ಕೋರಿಗೆ ಪೋ ದೂದು ಕಟ್ಟೊಂದಿಲ್ಲ ಜೂಜುಡು ಕೋರಿದ ಕಟ್ಟ ಅಣ್ಣ ಗಂಗಸರ ಪರಪುನ ಅಣ್ಣ ದುರ್ಬುದ್ಧಿದ ಪರಮಾವಧಿ ಅಣ್ಣ ಪೋವಡೆ ಒಂದು ಆಣತ್ತಿಗೆ ಪೊಣ್ಣನ ಮದ್ಮೆ ಆಪನ ಎಡಬೋಡು ಇದು ಎನ್ನ ಆಣತಿಗೆ ಇಂಜಿನಿಯರ್ ಬನ್ನಿ ಸಿ ಎನ್ನ ಬರ್ಪುನ ಇಂದು ನನಗೆ ಗೊತ್ತಾಗ್ಜಿರೆಗೆ ಶಿಖಂಡಿ ಮರ್ಲ ನಿಕ್ಕ ಪೊಣ್ಣ ಎಂಜಿನ ಶಿಖಂಡಿ ಬೇರೆ ಕಂಪನಿಯರು ನಿಕ್ಕ ಬನ್ನಿ ಕಟ್ಟಲ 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 ಕಾಂಡೆ ಅಂಬೆ ಅರ್ಥದಿತ್ತೆ ಅಂಚಿಂಚೆ ಲಾಗಿದ್ದು ಲಾಗಿದ್ದು ಧೂಳು ರಟ್ಟಾವತ್ತ ನಿನ್ನ ಅಮ್ಮೆ ಬರ್ಪೇನೆ ಮೂಲ ಅಂಬಿ ಕೂಡ ಆಡ್ತೇನೆ ಪರಬು ಪರಬು ಇತ್ತೆ ಪರಬು ತೋಜುಂಡ ತಪ್ಪು ಮೋನೆ ñಪ್ಪೆ ಆತನು ಕಣ್ಣು ಉಲಾಯ್ ಪೋತುಂಡು ಸಂತೋಷ ಅಣ್ಣ ಇಂಚ ಮಗ ದಾನೆ ಏರೆಗ್ ಪರಬೆರನ್ನು ತೂಂಡ ಸಸಾರ ತೋಜುಂಡು ಆಕಲ ದೇವರನ್ನ ಪರಬೆರ ಆಪುಜಿ ಐಟ್ ದುಂಬೆ ಪೋಪೆ ಅನ್ನ ಇನಿಯ ಎಲ್ಲನ ಎಲ್ಲನ ಎಲಂಜಿಯ ಬೂರುನ ಪರಬು ಎನ್ನಡ ಲತ್ತು ಜವನಡ ಎಂಚಿನ ಬನ್ನೀರು ನೆರ್ನೆ ಎಂಚಿನ ಎಂಕ್ ನೆರ್ನೆ ಎಂಚಿನೆ ಎಂಚಿನಂಗೆ ಶಬ್ದ ಬಂಡರಿ ಎಂಚಿನ ಶಬ್ದ ಬನ್ನಿ ನೀರು ಶಿಖಂಡಿ ಅತ್ತೆ ತೂಯಿನಕ್ಲೆಗೆ ಒಂಜಿ ಆಣಲೆಕ್ಕ ತೋಜುವೇನ ಏರಂಟರ ಪಡೆ ಶಿಖಂಡಿ ವ್ಯವಸಾಯ ಇಂಚನೆ ಅತ್ತ ಎಂಕಿರ್ನ ಶಬ್ದಾರ್ಥ ಗೊತ್ತಾಯ್ತು ಕುಕ್ಕು ದಂಡಿ ಗೊತ್ತುಂಡು ಆ ದಂಡಿ ಗೊತ್ತುಂಡು ಈ ಅಂಡಿ ಗೊತ್ತಾಯ್ತು ಶಿಖಂಡಿ ಗೊತ್ತ ಮಲ್ಲಜ್ಜಿ ಇತ್ತೆ ಬುಡ್ಪಾದ್ ಮಾಡೋಡಾನಕ್ಕೆ ಓ ಬುಡ್ಪಾದ್ ಮಾಡೋ ಎಂಚಿನ ಎಂಜಿನ ಅಂಚಿನ ಪದ ತರ್ತ ದಾಯ ಪಂಡ ಅದೇ ಅಂಚ ಬಂಡರ ನಾನು ಆಣಲ ಅತ್ತು ಪೊಣ್ಣಲ ಅತ್ತು ಪಣ್ಪನ ಸ್ಥಿತಿ ಟಿತ್ತಿಂದ ಒಂಜಿ ಜೀವಿಗೆ ಶಿಖಂಡಿ ಎಂದು ಆನಲತ್ತಿ ಪೊಣ್ಣಲ ಅತ್ತು ಆನಲತ್ತಿ ಅದು ನಿಘಂಟು ಆತಾವ ಆನಲತ್ತು ಪೊಣ್ಣಲತ್ತಾತ ನಿಘಂಟು ಏಪಲವು ಯಾನಿತ ಒಂತೆ ಪಡ್ತಾನ ಎಂಕ್ ದಾದೆ ಎಡ ಬರ್ತೀನಿ ಇತ್ತ ಯಾನ ಮರ್ಯಾದೆ ಕೇಂಡ ಮಗ ಮರ್ಯಾದೆ ಅಂದು ಮರ್ಯಾದೆ ಹೇಳುವ ಕ್ರಮನ ಉಂಟು ದಾನೆ ಪೋಪನ ನೇ ಮಾಮಿ ನೇ ಮೈಪು ಸುಡಿ ಅತ್ತು ಎನ್ನ ಒಂಜಿ ಮೋನೆ ಮಾತ್ರ ತೂತಾರ ಮಾಮಿ ಎನ್ನ ಪುಟಂಜಿ ಮೋನೆ ಉಗ್ರ ಪ್ರತಾಪಿ ಅವು ನೀನು ಬಿದೈ ಬರುಡು ಈ ಲಾಗಿನಾಗ ಗೊತ್ತಾಂಡು ಕೋಡೆ ಹೋಗ್ಲ ಬಯಲಾಟ ಹೋಗೋದಿತ್ತಾನೆ ಎನ್ನ ಹೊರ್ಪುಜಾರ ಏರಿ ನಿಕ್ಕಿ ಯಾನು ಮೂಜಿ ಸಲ ಕೇಳ ಒಂಜಿ ಕೊರ್ಪುಜಾರ ಕೊರ್ಪುಜಾರ ರಡ್ಡು ಕೊರ್ಪುಜಾರ ಇಂದು ಅಕ್ಕೇರಿದ ಮಾಮಿ ಎಲ್ಲ ಅಲಗ ಒಂದುಲ್ಲಾರು ಮೂಜತ್ತೆ ಎಲ್ಲಗ ಒಂದುಲ್ಲಾರು ಮೂಜೆ ಕೊರ್ಪುಜಾರ ಮಾಮಿ ಮಾಮಿ ಕೊರ್ಲೆ ಮಾಮಿ ಮಾಮಿ ಸಾರ ಆಸೆ ಕಟ್ಟಿದ ಬೈದೆ ಮಾಮಿ ಎಂತೆಲ್ಲ ಅವನು ಕೊರ್ಲೆ ಮಾಮಿ ಅತ್ತಿ ಮುರಾರಿ ಅಮಾಸೆದಲ್ಲಿ ನಿನ್ನ ಆಮೇಲೆ ಎತ್ತೊಂದು ಹೋದಿತ್ತೆ ಆ ಪುರೋಹಿತರಡೆಗೆ ಜ್ಯೋತಿಷ್ಯದಾರರು ಉರುಕು ಕಟ್ಟಿಯರು ನಿಕ್ ಪೂರ ಸಮಯ ಅವು ಎನ್ನ ಕಂಬನಿಲ ಇರೇನು ತಟ್ಟಿ ಜತಿ ಎಂಚಿನ ಎನ್ನ ಕಂಬನಿಲ ಇರೇನು ತಟ್ಟಿ ಜತಿ ಕಂಬನಿ ಕಂಬನಿ ಕನ್ನಡ ನೀರಿ ಹರಿದಾಸರ ನಡೆ ಹೋತೆ ಅನ್ಪಾರು ಮಲ್ಲ ಮಲ್ಲ ಶಬ್ದ ಗೊತ್ತಿಜ್ಜಿ ಕೊಂಜ ಎಂಕ ಅರ್ಥ ಒಂದೇ ಬಗ ಈ ತೆರೆದು ಬಂದಾನ ಒಟ್ರಾಸ ತುಂಬುದು ಮಾಡ್ತೀನಿ ಉಮ್ಲಾನು they ಶಬ್ದ ಇತ್ತ ಮಗಳನ್ನ ಕೊಡ್ತಾರತ್ತ ಆ ಪುಜ್ಜಿ they ಇಂದು ಎನ್ನ ಸಪೇತ್ ಸಪೇತ ಅವು ಮೋಣೆಗೆ ಪೂಜಾರಿ ಇತ್ತಿ ನಾವು ಅವತ್ತೆ ಭಾಷೆ ಐತಿ ಶಪಥ ಅವು ಸತ್ಯನಾರಾಯಣ ಪೂಜೆಗೆ ಅವು ಸಪಾದ ಬರ್ಚಿ ಭಕ್ಷ ಎನ್ನ ಭಾಷೆ ಭಾಷೆ ಇರ್ನ ಮಗಳೇನು ಗೊತ್ತಿದ್ದೇನೆ ಗೊತ್ತಿತ್ತಿನ ಶಬ್ದೋಡೇ ಪಾತಿ ಒಲ್ಪಡ್ದು ಒಲ್ಪಡ್ದು ನಾಡ್ದು ಯಾನ್ ಇರೇಗ ಬಾ ನೀರು ಹರಿದಾಸ ನಮ್ಮಲ್ಲ ಭಕ್ತಿ ಆತ ಇರ್ನ ಕೊಡತ್ತದು ತುಂಬುದು ಅಲ್ಲ ಒಂದು ಸೆಕೆಂಡ್ ಒನ್ ಪಾರ್ ಒಂಜಿ ಪಾತೆರ ಈ ನಿಕ್ ರಡ್ಡು ದಿನ ತೋಲ ಉಲ್ಲಾಯ್ ಇರ್ನ ಇರ್ ಕೊರ್ಪುಜಾರ thank you ಯಾರು ಕೊರ್ಪುಜಿ ಬಂಡ ಕೊರ್ಪುಜಿ ಇರ್ನ ಮಗಳೇನು ಯಾರು ತುಂಬುವೆ ಓ ಇರ್ನ ಮಗಳೇನು ಯಾರು ತುಂಬುವೆ ಆತನ ಇರ್ ಬುಡ್ಪುಜಾರ ಒಟ್ಟಿಗೆ ಇರಲ್ಲ ತುಂಬುವೆ ನಾನೇ ಪಾರಾಪು ಯಾರು ಬದುಕುದಿಲ್ಲ ಮಗ ಏನೊಂದು ತುಂಬೊಂದು ಹೋಯಾರೆ ನನ್ನ ಮಗೆ ಆಯ್ತು ಕೊರಡು ಅಕಲಿದ್ದಾರೆ ನಾನೇ ಎನ್ನ ಅಣ್ಣನ ಮಿತ್ತಿ ಏತ ಅಭಿಮಾನ ಉಂಡು ನಿನ್ನ ವಿಷಯ ಆತೇ ಉಂಡು ಅಂದಿ ಎನ್ನ ಅಣ್ಣನ ಒಂಜಿ ಗುಣ ಅಂಡಲ ನಿನ್ನಡ ಇತ್ತುಂಡ ಎಂಕ ಬೇಜಾರಿದ್ದ ಹೌದು ಅಣ್ಣಡಕ್ಕೆ ನೋಡಿ ಎನ್ನಕ್ಕೆ ಎನ್ನತ್ತು ಅಣ್ಣನ ಗುಣ ಎಂಡಜ್ಜಾನ್ ಇದ ಗೊತ್ತಿರತ್ತ ಏ ಸರ್ತಿ ಬಾ ನೋಡಿ ಏನು ಜಾಗ್ರತೆ ಪರಬು ಒಂದು ಎಡ್ಡೆಗತ್ತು ಜಪ್ಪು ಒಂದು ಎಡ್ಡೆಗತ್ತು ಜಪ್ಪೂಸ್ ಕೋಪೆತ್ತೆ ನನ್ನರ ಬರ್ಪೆ ನನವರ ಬತ್ತಂಡ ನಾನೇ ಆತ್ಮ ಕಟ್ಟದ ಬಂಡೆ ನಾವೇನು ತೂತಾನ ಮಗಲೇನು ಜಾಗ್ರತೆ ತುಂಬೆ ನಿನ್ನನ್ನ ಬುಡ್ಪುಜಿ ಸ್ಮರ ತುಂಬೆ ಅದು ಎಂಚಿತ್ತಿನ ಅಮ್ಮ ಎಂಚಿತ್ತಿನ ಮಗೆ ಪುಟ್ಟಿ ಬೇಗ ಮಗಳು ಬಾಲೆ ಮಾಡಿನ ಕೊರೋಡಿಗೆ ಹೋಯಾತ ಹೇಳಿ Thank you. ಮಲ್ತು ಬಿಡುಂದು ಬೂಡು ಬದಲು ಮಲ್ತುಂಡ ಒಂಜಿ ಊರು ಬದಲಾಪು ಒಂಜಿ ಊರು ಬದಲು ಮಲ್ತುಂಡ ಒಂಜಿ ರಾಜ್ಯ ಒಂಜಿ ರಾಜ್ಯ ಬದಲಾಂಡ ದೇಶ ದೇಶ ಬದಲಾಂಡ ಬಕ್ಕ ಪ್ರಪಂಚನೇ ಬದಲಾಪು ಎನ್ನ ಕೈಕ ದಿಕ್ಕು ಜತ್ತ ಮುಂದೆನೇ ಆಲೋಚನೆ ಮಲ್ಪುಂಡು ಉಪ್ಪರ ಮೇಲು ಮಿತ್ತ ಮೇಲದ ಬರ್ಕೆ ಮಿತ್ತ ಮೇಲೆ ಬುಧರು ಮಾತ್ರ ಎಂಕುಲಾಕುಲು ಮಾತ್ರ ತಿರ್ತೆ ಕೇಳಾವರಲ್ಲೇ ಬಂದಾಯಿ ಆ ಜನ ಆ ಜನತ ಬೇಲೆ ಮಲ್ತೊಂದುಂಡು ಆಂಡ ಜನಕ್ಲೇಗ ಓಲ ಎಡ್ಡೆ ದಿನ ಬರ್ಚಿ ಏರು ಬತ್ತಿದು ಬಪ್ಪಂಗಾಯಿನ ತೆಪ್ಪಂಗಾಯಿನ ಬಂಡೆನ ಮಾತ ತೆಲ್ತೇರು ಅಂಚಿನನೇ ಓಡುಂದು ಅಪಗಂಡದಾದ ಮಲ್ಪುನು ಅಂಚಿನನೇ ಓಡುತ್ತಿನ ಜನಕ್ಲೇಗ ನಾವು ಅಂಚಿನನೇ ಕೊರಡು ಬದಲ್ತಿನ ತಯನ್ನ ಸಾಧಿನ ಇದನ್ನ ನಾಲು ಊರಿಗೂ ನಾಲು ಜನಕ್ಕೆ ಎಡ್ಡೆ ಬೇಲೆನೆ ಮಲ್ತೊಂದಿತ್ತೆ ಎಡ್ಡೆ ಬೇಲೆ ಮಲ್ತನ ಯಾರಲ್ಲ ಗೆಂಪು ಜೇರಿಂದು ಗೊತ್ತಾಂಡ್ರೆ ಮತ್ತೆ ಇಂಚಿನನೆ ಈ ಬೊರ್ಚಾಂದಿನ ಬೇಲೆನು ಮಾತ ಮಲ್ತಾರೆ ಶುರು ಮಲ್ತೀನಿ ಬೊರ್ಚಾಂದಿನ ಬೇಲೆ ಮಲ್ತನ ಪುದರ್ ಹೆಚ್ಚಿಗೆ ಐದು ಮಕ್ಕ ತೈ ಕುಂದ ಕಾಂಜೆ ಪುದರ್ ಹತ್ತೀನಿ ಓಲು ತೂಂಡಲ ಒವ್ವೇ ಎಡ್ಡೆ ಬೇಲೆ ಅವಡು ಏನನ್ನು ಲೆಪ್ಪೇರು ಎಡ್ಡೆ ಬೇಲೆ ಪಂಡೆಂಚ ನಾಲು ಜನ ಸೇರು ನಂಚಿನಲ್ಪದ ಬೇಲೆ ಅವು ಎಂಚಿನಂದು ಪಂಡುಂಡ ಐಕ್ ಅರ್ಥಜ್ಜಿ ದಯಪಂಡು ಅಂಚಿನಲ್ಪ ನಮ್ಮ ಪೋದೆ ಅವೆನ್ನು ತೆರೆಯ ನೋಡು ಪಂಡದು ಇನ್ನಿಲ್ಲ ಒಂಜಿ ಅಮಸರಡೋ ಪಿದಡ್ದಿನಿ ಪಿದಡೋ ಸಮಸ್ಯೆ ಐತಾನೆ ಮಾರ ನಾನು ಸೈಪಿನೇ ಸಮಸ್ಯೆ ಅತ್ತಿಯ ಅವೇ ಮಾತಕ್ಕೆಲ್ಲ ಪರಿಹಾರತ್ತು ಏರ್ ಬನ್ನಿ ಏರ್ ನಮ್ಮೇರ್ ನಮ್ಮ ಮರಂದಿ ಕಠಿಣ ಬಪ್ಪಂಗಾಯ್ತ ಮರ ಬಪ್ಪಂಗಾಯ್ತ ಮರ ಬಪ್ಪಂಗಾಯ್ತ ಮರ ಬಪ್ಪಂಗಾಯ್ತ ಮರ ಕಟ್ಟದು ಸೈಪುನಿ ಯಾನು ಏರ್ ಸೈಪಿನಿ ಯಾನು ನೀನು ಯಾನೆ ಕೆರ್ಪೆ ಸೈಪುನಿ ದಾಗೆ ಸೈಪಿನಿ ಎಂಕ್ ಜೀವನಡು ಜೀಗುಜ್ಜಾತಿನಿ ಜೀವನಡು ಜೀಗುಜ್ಜಾತಿನಿ ಅವೆಂಚಿನ ಜೀಗುಜ್ಜ ಬಂದ ಜೀವನಡು ಯತ್ತೆ ಆಪುನು ಜೀವನಡು ಯತ್ತೆ ಅನಗ ಆಪುನು ಯತನಗ ಜೀಗುಜ್ಜಾಪುನ ಜೀಗುಜ್ಜಾಪುನ ಎಂಚನೆ ಜೀವನಡು ಜೀಗುಜ್ಜ ಬಂದ ಮಂಡೆ ಬೆಚ್ಚಗಾನಗ ಆಪುನತಿಯ ಮಂಡೆ ಬೆಚ್ಚನಗ ಜೀಗುಜ್ಜಾಪುನ ಜೀಗುಜ್ಜಾಪುನ ಅವೆಂಚನೆ ಮಂಡೆ ಬೆಚ್ಚನಗ ಜೀಗುಜ್ಜ ಮಲ್ಲ ಮಲ್ಲ ಸತ್ತೋಡು ಪೂರ ಆಪುನಿಗೆ ಅಂಚ ಜೀವನ ಅಂಚಬಹುದು ಬಲ್ಲದೆತ್ತನೇರು ಕೆಲವರು ಕೆಲವರು ಸೈಪೇರು ಅವು ಜೀಗುಜ್ಜನ ಜೀಗುಜ್ಜ ಜೀಗುಜ್ಜತ್ತಿಯವು ಮಗ ಎರಡನ ಮಲ್ಲ ಕಡೆ ಒದಗೇನು ಅವೇ ಅವೇನ್ ಕಾಂಡು ಎಂಜಿನ ಎಂಕುನ ಬದುಕರ ಜೀವನ ಸೈಪಿ ಸೈಪಿನಂಚಿನ ದಾದಾಂಡಿಯ ಯಾನುಂಡಾಯ್ತ ಯಾನಂಗಿ ಪೊಣ್ಣನು ಮೋಕೆ ಇತ್ತೆ ಗೊತ್ತಾಂಡಿಯೋ ಜೀವನುಡೆ ಕಡೆ ಎಂಚಿನ ಐನಿ ಜೀಗುಜ್ಜೆ ಹಾ ಜೀಗುಜ್ಜೆ ಯಾನೇ ಮಂಡೆ ಚಡ ಇದೆ ಮಾರ್ರೆ ಇಂಬೆ ಏನನೆ ಕುಡಲ ಮಂಡೆ ಚಂದ ಅಂದ ಯಾನ್ ಮಂಡೆ ಚಡುಲ್ಲ ಗೊತ್ತುಂಡ ಮಂಡೆ ಚಂದ ಜೀಗುಜ್ಜೆ ಪಂಡೆವು ಬಕ್ಕ ನಮ್ಮ ಎನ್ನಿನ ಅಜ್ಜಿನ ಅಂಚನೆ ಜೀಗುಜ್ಜೆನೆ ಅಪ್ಪನು ಬಕ್ಕ ಎಂಚಿನ ಬಕ್ಕ ಆಲಾಪುನು ಬಕ್ಕ ದಕ್ಕೋಡೆ ಗೊತ್ತುಂಡ ಈ ಎಂಚಿನ ಇದು ಎನ್ನೊಂದು ಬೈದೆ ಯಾನೊಂಜಿ ಪೊಣ್ಣನು ಮೋಕೆ ಮಂತೆ ಮೇರೆ ಒಂಜಿ ಪೊಣ್ಣನು ಮೋಕೆ ಮಂತೆ ಅವು ಎಂಚಿನ ಪೊಣ್ಣನು ಮೋಕೆ ಮಲ್ತಾನಗೆ ನೀ ಅಮ್ಮೇರ ಅಭಿನಯ ಈ ಅಮ್ಮೇರ ನೇರ ಬಂಡಿ ಅಮ್ಮೇರ ಅಂದ ಬಂಡ ಮೇರೆ ಅಂದ ಬನ್ನಿ ಮೇರೆ ಬಂಡ ಗೌರವ ಹಾ ಮರ್ಯಾದೆ ಕೊರ್ನಿ ಅಲ್ಲ ಹಾಕ್ಲೆ ಅಂದ ಪೊಣ್ಣನು ಮೋಕೆ ಮಲ್ತ ಅಂದ ಆಯ್ತು ಕದಾದ ಅಲ್ಲೇನು ಮೋಕೆ ಮಂತ ಅಲ್ಲೇನೆ ಮದಿಮೆ ಅವಳನ್ನು ಎಲ್ಲಿ ಹೊರ್ತಿಚ್ಚ ಆಸೆಯನ್ನು ತೂದಿತ್ತೆ ಪಂಡ ಎಲ್ಲಿ ಹೊರ್ತಿಂಚಿ ಎಲ್ಲಿ ಬ್ರೆಡ್ ಎಂಕ್ಲು ಒಟ್ಟಿಗೆ ಕೊಬ್ಬಂದಿತ್ತ ಅಂದ ಅಂದು ಎಂಜಿನ ತಗೊಬಂದರು ಎಂಕುಲು ನಿಕ್ಕಡೆ ಹಾಕ್ಯ ಎಂಕುಲು ಎಂಚಿನಲ್ಲ ಗೊಪ್ಪ ಇಂಬೆಕ್ದ ಹಾಕಿ ಒಬ್ರ ಈ ಪನ್ಪುನ ಸತ್ಯನ ಸುಳ್ಳಂದ ಅವಡಿ ಆ ಸತ್ಯ ಮಂಗನಾಟ ಗೊಬ್ಬುದ ಕಲ್ಲು ಕಲ್ಲಾಟ ಗೊಬ್ಬುದ ಆ ಮಂಗನಾಟ ಈ ಒರಿಯ ಗೊಬ್ಬಲಿ ಯಾಲೆಂಚ ಗೊಬ್ಬುನು ಏ ಪಂಡ ಯಾನ್ ಮಂಗೆ ಅಂದ ಒರಿಯ ಗೊಬ್ಬು ನೆಂಚಿನ ಮಂಗನಾಟ ಮಗ ಆನಂದ ಗೊಬ್ಬುನ ತಯ ಪೊನ್ನುಲ್ಲ ಗೊಬ್ಬಲಿ ಪೊಣ್ಣು ಮಂಗೆಜ್ಜ ಪೊಣ್ಣು ಮಂಗೆ ಆಪುನ ಮಂಗೇದಿ ಮಂಗೇದಿ ಹಾ ಐದು ಗೊತ್ತ ಮಂಗೇದಿ ಮಂಗೆ ಮತ್ತ ಗೊಬ್ಬುದ ಕಲ್ಲಾಟ ಗೊಬ್ಬುದ ಕಲ್ಲಾಟ ಅಂದು ಕಲ್ಲಾಟ ಗೊಬ್ಬುದ ಬಕ್ಕ ಪಲ್ಲಿ ಪತ್ತುನ ಪಲ್ಲಿ ಪತ್ತುನ ಗೊಬ್ಬು ಇಂಚ ಮಾತ ಗೊಬ್ಬುದು ಪಲ್ಲಿ ಪತ್ತೆರ ದಿಕ್ಕುಂಡೆವು ಪಲ್ಲಿ ಪತ್ತುನ ಗೊಬ್ಬವು ಬೇಗ ಒಲ್ಲ ಗೊಬ್ಬು ಗೊತ್ತಿದ್ದೆ ನಮ್ಮ ಬೇಗ ಗೊಬ್ಬದಿಗೆ ಅಂದು ಈ ಹೇಳು ಬಂದಿನಿ ಎನ್ನದಿಗೆ ಬಂದು ನಿನ್ನ ಅವಸ್ಥೆ ನಿಂಬೆ ಗೊತ್ತಿದ್ದೆ ಕವ್ವೆ ಹೆಚ್ಚಿನ ವಿಧಾನ ಬರ್ತೀವಿ ಮಾರೆ ಅಪ್ಪಗಣ್ಣ ನಿಕ್ಕ ಮರಳು ಪಾತದಿರುಂದು ಲೆಕ್ಕ ಮರಳೆ ನಾನು ಮರಳೆ ನಾನು ಮೋಕೆ ಮಂತೆ ಪೊಣ್ಣು ಏರು ಗೊತ್ತುಂಡ ಏರು ಎನ್ನ ಮಾಮಿನ ಮಾಮಿನ ಮಗಲು ಮಾರಯ ಮಾಮಿನ ಮಗಲ ಸ್ವಂತ ಸ್ವಂತ ಬಂಡ ಎನ್ನ ಅಮ್ಮೇರು ಲೇರತ್ತ ಅಮ್ಮೇರ್ನ ಸಂಗಡಿನ ಮಗ ಸ್ವಂತ ಐತೆ ಅವಳು ಎನ್ನ ಮಾಮಿನ ಮಗ ಅಲ್ಲಿ ಮದುವೆ ನೋಡುದು ಆಸೆ ಇದ್ದ ಆಡಿಯ ಆಲ ಆಲ ಬಂಡ ಈ ಬನ್ಲ ಕಾಪುಂಡವು ಮಗ ಅಗಲ ಇಲ್ಲ ಡೊಪ್ಪಚ್ಚ ಇಲ್ಲ ಬೋದು ಕೇನುಡು ಕೇಂದಾಂಡು ಕೇಂದಾಂಡ ಮಾಮಿನ ಬೋದು ಎಡ್ಡೆಡಿ ಕೇಂಡೆ ಮಾಮಿ ಮಾಮಿ ಓ ಮಾಮಿ ಇರೆ ಮಗನನ್ನು ಕೊರ್ಪರ ಓ ಮಾಮಿ ಅವು ಎಂಚಿದೆ ಅವು ಎಡ್ಡೆಡಿ ಕೇಂಡ ಅಂಚನೆ ನಾನು ಕೇಳಿ ಮಾರೆ ಇಂಬೆ ಏತಿ ಪಾತಿವೆ ಮಾರೆ ಎಡ್ಡೆಡಿ ಅಂಚನೆ ಸಯ್ಯರ ಪೊರ್ತಾಪುಡು ಮಾರೆ ಅಂದ ನಿಕ್ಕೊಂಜಿ ವಿಷಯ ಗೊತ್ತುಂಡು ಎಂಜಿನ ಎಂಕ್ಲ ಗೊತ್ತು ಜೀಪನ್ ಬಗೆ ನಾ ಎನ್ನ ವಿಷಯ ಮರೆತೋಪು ನೆಂಕ ಬಕ್ಕಿ ನಡು ನಡು ಎಂಜಿನ ಬಾತಿ ಈತ ಸಯ್ಯರ ಬಿದಾರ್ದಿನಂದ ಮಾಮಿಡ ಬೋದು ಕೇಳಿ ಈ ಸಯ್ಯರ ಬಿದಾರ್ದಿನಂದ ಅನ್ನ ಅನ್ನ ಸಯ್ಯರ ಪಿದಾರ್ದಿನಾಯೆ ಒಂಜಿ ಗಳಿಗೆ ಅಂದ ನಿಗಂಟು ಮಲ್ತದು ಅನ್ನ ಆ ಗಳಿಗೆ ಮಿನಿ ತತ್ತುಂಡ ಬಕ್ಕ ಎಬದುಕ್ಕು ಐಕತ ಎನ್ ಗಳಿಗೆ ದಪ್ಪವನ ಅಂದು ಯಾಲ್ಲ ಆಜಿ ಗಂಟೆದ ಉಲೈ ಸೈತ್ ದಾವಡು ನುಲ್ಲೆ ಅವು ಎಂಚಿನ ಆಜಿ ಗಂಟೆ ಬಂಡ ಪಕ್ಕ ಸೂರ್ಯ ಮುರ್ಪುನತ್ತ ಅವು ಎಂಚಿನ ಆಜಿ ಗಂಟೆ ಬಂಡ ಇವು ದೇವಸ್ಥಾನದಲ್ಲಿ ಹೋಗ್ಬೋದು ಸೈಪಿನ ದೇವಸ್ಥಾನದಲ್ಲಿ ಒಂದು ಆಜಿ ಗಂಟೆ ಕಟ್ಟದು ಆಜಿ ಗಂಟೆದ ಉಲೈ ದೇವಸ್ಥಾನ ಮಾತ್ರ ಬೋದು ಸೈಯರ ಬಲ್ಲಿಯ ದೇವಸ್ಥಾನ ಸೈಯರ ಮಂಡ ಸಮೇತ ಆಜಿ ಗಂಟೆ ದೇವಸ್ಥಾನ ಆಯ್ತಾ ಮರಟೆ ಬೋದು ಸೈಪುನ್ಯ ಸೈತನ ಬೋದು ಬಲ್ಲದೆ ತೊನ್ಗ ಅಂದಿತ್ತ ಎನ್ನ ಮಾಮಿ ಸೈತಿ ಬಕ್ಕ ಬಲ್ಲದೆ ತೊಂದ್ರೆ ಅಪ್ಪುಜಿ ಸೈತಿ ಬಕ್ಕ ಮಾರೆ ಓ ಪುಣ್ಯಾತ್ಮ ಬಲ್ಲದೆ ತೊಂದು ಸೈತ ಅಂದಿತ್ತ ಬಲ್ಲದೆ ತೊಂದು ಸೈಪಿನ ಜಯವು ಬಲ್ಲನಿ ಕಿಕ್ ಬಲೆ ಅಂತ ತೋಜೆ ಆ ಬಲ್ಲು ಪಾಡೊಂದು ಬಲ್ಲನ ನಾಲಿಗೆ ಪಾಡೊಂದು ಅವು ದೆತ್ತೊಂದು ಇಂಜಿ ಸೈಯದಿಲ್ಲ ಕಮನ್ಪೆ ಮಾರೆ ಬಲ್ಲನ ಪಾಡೊಂದಿಯ ಬಲ್ಲನ ಕೆಕ್ಕಿಲಿ ಪಾಡೊಂದು ಪಾಡೊಂದು ಸೈಪುನ ಹೌದು ಹೇಗೆ ಅಂಚ ನೀನು ಮಾತ ಬುಡ್ಪದಕ್ಕೆ ನುಚ್ಚಿ ಮಾರೆ అని ಸೈಪುನೆ ಎಂಚ ಸೈಪ ಬಲ್ಲು ಪಾಡುವ ನನ್ನ ನಾಲ್ಕು ಸಲ ಸೈಪಿನ ಸೈಪ ಸೈಪೆ ಒಂಜಿ ನಾಲ್ಗಳಿಗೆ ಹೆಚ್ಚು ಬದುಕು ಪಾತಿರ್ದು ಬಕ್ಕ ಸೈಲ ಎಂಕ್ ಮರ್ಲುಂಡ ಮಾಮಿ ಈ ಕೇಂಡ ಮಾಮಿಡ ಮಾಮಿಡ ಮಾಮಿದ ಬಂಡಿ ಮಾಮಿ ಆಪುಜಿ ಬಂದದ ನಿಕ್ಕು ಕೊರ್ಪುನ ಪೊನ್ನೆತ್ತಿನ ಕಾರಿಗೆ ಕಲ್ಲು ಉಗ್ಗೇಲು ಮಾಡುವೆ ಬಂಡಿ ನಾನು ಮಾಗೆ ತಂದು ಬಂತೋಡಿ ಬಂಡೆ ಈಗೆಲ್ಲ ಬಟ್ಟದು ಬಂಡೆ ಮಾಮಿಯ ನಾನತ್ತೆ ಎಂದು ಹಾರೊಂದು ಶಬ್ದ ಬಂಡೀರು ಮಾರ್ಯ ಎಂಚ ಇಂಚಿನ ಅಂಡಿ ಬಂಡಿ ಶಿಖಂಡಿ ಓಮೆ ಶಿಖಂಡಿ ಈ ಪಂಡಿಲಕ್ಕ ಶಿಖಂಡಿ ಬಂಡ ಒಂಜಿ ಬಾರಿ ಪೊರ್ಲುದ ಪುದರಿಯ ಅಂದ ಅವು ದ್ರುಪದನ ಮಗೆಯವ ರೀತೆ ಶಿಖಂಡಿ ಬಾರಿ ಬರಲುದ ಪುದರ್ ಅಂದ ಶಿಖಂಡಿ ಬಂಡ ನಿಕ್ಕದೆ ಮಂಡಿ ವೆಚ್ಚ ಪುರಾಣದ ಒಂಜಿ ಎಡ್ಡೆ ಪಾತ್ರದ ಪುದರ್ ನಿಕ್ಕ ಬಂಡಿನಿಯ ಅವನಿಗೆ ಬಂಡೆ ವೆಚ್ಚ ಶಿಖಂಡಿ ಬಂಡ ಶಿಖಂಡಿ ಬಂಡ ಒಂಜಿ ಜವನೆ ಆತ ಬಾರಿ ಬಿರ್ಸಾದಿಗದೆ ಓಹೋ ಆವಿಯ ಶಿಖಂಡಿ ಸಂತೋಷ ಅಂದು ಅತ್ಯ ಅವು ಎಂತ ನೀವು ಕುಂದ ಕಾಂಜೆ ಒಂದು ಪುದರಿ ಜಯ ಜವನೆ ಎಂದು ಬಂಡ ಜವನೆ ಬಂಡ ಮಾತೆರೆಗಳ ಪೂಜ ಶಿಖಂಡಿ ಬಂಡ ಪುದರ್ ಮಾಮಿದೆ ಎಂಕ ಬಂಡೀರು ಒಬ್ಬಾಟ್ ಆತ ಶಿಖಂಡಿ ಬಂಡ ನಿಕ್ ಬೇಜಾರ ಇಲ್ಲ ಹೇಗೆ ಎಂಕ್ ಬೇಜಾರು ಮಾಮಿ ದಾದನಿಗೆ ಮಾಮಿಡ ಕೇಳಿದೆ ದಾದಾ ಮಾಮಿ ಎಂಚವನಂದು ಆರು ಬಂದು ಆನಲತ್ತು ಕೋನಲತ್ತಿಗೆ ಅವೇ ತೆರಿಯೊಂದಿನ ತಪ್ಪುಯ ದಾನಿ ಶಿಖಂಡಿ ಬಂಡ ಒಂಜಿ ನರಮನಿಯನ ಪುದರ್ ಆಯಗೊಂಜಿ ಶಾಪ ಉಂಡು ಅರ್ಧ ಒಂಜಿ ಆಯುಷ್ಯ ಮುಟ್ಟ ಆಣ ಅದಿತ್ತೆ ಬಕ್ಕ ಪೊಣ್ಣಾಯಿ ಈ ಶಿಖಂಡಿ ಬಂದ್ಪುನ ವ್ಯಕ್ತಿ ಆಣ ಬಕ್ಕ ಪೊಣ್ಣಾಯಿ ನೆಡ್ದು ಬಕ್ಕ ಅಂಚಿನ ಮಾತ್ರ ಶಿಖಂಡಿಂದೆ ಪುದರ್ ಶಿಖಂಡಿಂದ ಪನ್ಪಿನಿ ಶಿಖಂಡಿ ಬಂಡ ಉಂಡತ್ತ ಆನು ಬಕ್ಕ ಪೊಣ್ಣು ಲೆಕ್ಕ ಎತ್ತಿನ ಪನ್ಪಿನ ಅತ್ತ ಶಿಖಂಡಿ ಬಂಡ ಪುದರ್ ನನ್ನವರ ಮಿನಿ ಮಾಮಿ ಕೇಂಡ ಅಂಚ ಮಾಮಿ ಪಂಡೇಡ ಬಕ್ಕ ಮಾಮಿಗಾತು ಮಾತ ಗೊತ್ತಿಜ್ಜಿಯ ಪಾಪ ಅದೇ ಗೊತ್ತಿಜ್ಜಿ ಆರು ಪಂಡ ಮಲ್ಲಕುಲ ಎಂಜ ಮಂತೆ ನಾವೇನು ಆರು ಪಂಡ ಆರು ಹರಿದಾಸಿಯರ್ನ ಕೇನು ಉಂಡು ಇತ್ತ ಮಾಮಿ ಆಪುಜಿ ಬಂದ ಲೆಂಕಿ ತಾಲೆ ನಿತ್ಯ ಲೆಂಕು ಬದುಕೆರ ದಾದಾ ಪುಣ್ಯ ಮಂಡೆ ಸಮಾಜಿ ಮದ್ವಿನ ದಾನೆ ಇದ ಮದುವೆ ಆಪುಜಿ ಬಂಡಲ ಅಂದ ಮಾಮಿ ಬಂದಿರ್ ಕೊರ್ತು ನೀ ಕಲೆನೇ ಮದುವೆ ಆವಡ ಆಲಿ ಜನ ಸೈಪೆ ಸೈಯೊಚ್ಚಿ ನೀ ಕಲೆನೇ ಮದುವೆ ಆಪಿಲಕ ಯಾನ್ ಮಲ್ತು ಬರ್ತ ಅಂದ ಎಂಚೆವು ಯಾನ್ ಬಂಡದ ಕೊರ್ಲಕ ಈ ಮಲ್ತಾಡ ಎಂಚಿನ ಎಂಚಿನ ಅನ್ಕೊಡು ಬನ್ನಿ ಆಲಿ ತಿಕ್ಕೊಡಂಡಿ ಈ ಪನ್ನ ಎಂಚಿನ ಮೇಲೆಲ್ಲ ಅನ್ಕೊಯ್ ಈತ ಮಾಮಿ ನಡೆ ಪೋನಾಗ ಆಲಿತ್ತಲ್ಲ ಇಲ್ಲಡು ಆಲಿತ್ತಿ ಜಾಲ ನೀರು ಹೋದಿತ್ತಲ್ಗೆ ಅಲ್ಲಿ ನೀರು ಗೊತ್ತಲ್ಲ ನೀರುಗ ಅಂದ ಅಪ್ಪ ನೀಲ ಪೋ ನೀರು ಏ ನೀರು ಕಣರ ನೀರು ಕಣರ ಗೊತ್ತಿ ಹಾ ನೀರು ಕಣರ ಈದ ಪೋ ಹಾ ಹಾ ಹೋದು ಹೋದು ಹೋದಲ್ಲ ಮಾನದೆಪ್ಪಿಯ ಹೋದು ಮಾನದೆಪ್ಪು ಅಲ್ಲ ಮಾನದೆಪ್ಪು ಅಪಗಾಲ ತಿಕ್ವಲ್ ಹಾ ಕಂತನ ಅಲ್ಲ ಕಿತ್ತ ಯಾನ್ ಪೋದಲ್ಲ ಮಾನದೆಪ್ಪೊಡತ ಆ ಓಲುಪ್ಪುಂಡು ನಾನು ಶುರು ಕಂತ ಮತ್ತ ಇದು ಈ ಸೈಪೆ ಬಣ್ಣಿದಾಗಿಯಾ ನಾನು ಅಲ್ಲಿ ಚಿಕ್ಕಿದ್ದಿಂದ ಸೈಪೆ ಹೌದಾ ಬಣ್ಣ ನಿನ್ನ ಆಂತನ ಗೊಂಜಿ ಪೆಟ್ಟ ಅನ್ನಕ್ಕೆ ಮರ್ಯಾದೆ ಕಮ್ಮಿ ನಾನು ಗೊಚ್ಚಿ ಬಣ್ಣ ಹಾ ಇತ್ತ ಅಲೆಗಳ ಮರ್ಯಾದೆ ಕಮ್ಮಿ ಅವಡು ಮಾನದೆ ಪುಣ್ ಬಂಡಲ್ಲ ಮರ್ಯಾದೆ ಪೋಡು ಇದು ಒರಿಗೆ ಗೊಂಜಿ ಪೊಣ್ಣ ಗೊಂಜಿ ಆನಗ ಮರ್ಯಾದೆ ಮಾನಂದು ಪೂಜಾ ಅವೇನು ಇಜ್ಜಂದಿಲ್ಲ ಕಮಲ್ ಪೋಡು ಅಂಚ ಇದನಿಗೆ ಮರ್ಯಾದೆ ಪೋಯ್ಲ ಕಾಯ್ಜ ಮಾಮಿನ ಅಂಚನೆ ಅಲೆಗಳ ಅವಡು ಈ ತಲೆಗೆ ಅಂಚನೆ ಅವಡನೆ ಎಂದಾದ ಅನ್ಪೋಡು ಹೋದಿ ಉಂಡತ್ತ ಅಲ್ಡ ಮನೋಡು ಇಂಚಿನ ಎಂಕು ಮನಸ್ಸು ಆತದು ಎನ್ನ ಮನಸಾತಂಡು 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 ಅತ್ತಿಯ ಎಂತ ನಿನ್ನ ಮಿತ್ತು ಮನಸಾತ ನಿನ್ನ ಮಿತ್ತು ಮನಸಾತಂಡು ಅಂತ ಅದು ಏನನ್ನು ಮದಿಮೆ ಆವಡು ಅಪಗಾಲದ ಅನ್ಪಾಲು ಆಪುಜಿ ಬಂಡ ಆಪುಜಿಂದ ಅನ್ಪಾಲು ಆಪುಜಿಂದ ಅಂದ್ರೆ ಯಾನು ಬುಡ್ಪುಜಿ ಬಣ್ಣು ಬುಡ್ಪುಜಿ ಅಂಡ ಗಟ್ಟಿ ಬತ್ತಣ್ಣ ಗಟ್ಟಿ ಬತ್ತಣ್ಣ ಪತ್ತೊಂದು ಏತ್ ಕೊಟ್ಟು ಎಂಕಲ ಬಚ್ಚು ಜವಂತೆ ಬರ್ತಾನಾಗ ಬಚ್ಚಿ ನಿಕ್ಕು ಬಚ್ಚಿನ ಟಮದ ಏನ್ ಕೆಚ್ಚ ಬರ್ತಾ ಒಂದು ಬತ್ತೊಂಡ್ರೆ ಕೈ ಕಾಲು ಬೇನೆ ಆಪುಂಡ್ಯಾ ಅಪಗಂಡದ ಹಾಲು ಬೊಬ್ಬೆ ಹೊಡೋಲ್ಲ ಬೊಬ್ಬೆ ಆಡೋಲ್ಲ ಹಾಲು ಬೊಬ್ಬೆ ಪಾಡ್ನಾಗ ಜನ ಸೇರು ಜನ ಸೇರ್ನಾಗ ದಾದಾಪುಂಡು ದಾದಾಪುಂಡು ಮುಳುದಾದ ನಾ ಬೊರ್ಚಾಂದಿನ ಆತಂದು ಪಂಡದು ನಿನ್ನ ಮಿತ್ತು ಆಕ್ರಮಣ ಮಲ್ಪು ಇಂಕ್ ಪೆಟ್ಟು ವಾಡ್ಯಾರ ಪೆಟ್ಟು ಪಾಡಿದೇರಿಯ ನಿಂಗೆ ಪೆಟ್ಟು ಬೂರ್ನಾಗತ್ತ ಅಪ್ಪಗೆ ಅಮ್ಮ ಬೂರಿ ಬಕ್ಕಿ ಬತ್ತಿ ದಾದಾರ ನಿಂಗೆ ಅಂತದ್ದೆ ಬೂರು ನುಂದಾನಾಗ ಯಾನ್ ಬರ್ಪ ಅಪ್ಪಗ ನೀ ಬರ್ಪ ಅಪ್ಪಗ ಯಾನ್ ಬರ್ತದೆ ಬನ್ಪೆ ಈತ ಜನಕುಲು ಸೇರ್ನ ದಾದಾಪುಂಡು ಅವು ದನಕುಲು ಸೇರ್ನ ಪೆಟ್ಟು ಬೂರು ನಿಂಗೆ ಪೆಟ್ಟು ಬೂರು ಹೇಳ್ದು ಯಾನ್ ಬನ್ಪೆ ಅವು ಮುಟ್ಟಿನ ಐಕೆ ಉಪ್ಪಡಿಯ ಬನ್ಪೆ ಯಾನ ಮುಟ್ಟಿನ ಪೊಣ್ಣು ಆಯಗೆ ಉಪ್ಪಾಡು ಮಂಡ ಅವು ಮುಟ್ಟಿನ ಐಕೆ ಉಪ್ಪಾಡು ಅವು ಮುಟ್ಟಿನ ಐಕೆ ಬಂಡ ನಮ್ಮ ತಿನೇರ ಕಾಣುವ ತಿನೇರ ಬರ್ತದೆ ರಪಕ್ಕ ಬರ್ತದೆ ನಾಯಿ ಬಾಯಿಗೆ ಪಾಡು ಅವಾಗ ನಾಯಿ ಮುಟ್ಟಿನ ನಾಯಿಗೆ ಉಪ್ಪಾಡು ಒಂದಪ್ಪು ಜನ ಇತನೆಟ್ಟು ನಾಯಿ ಏರಿ ಎನ್ನ ನಾಯಿ ಅಂಚ ಅಷ್ಟು ಮಾರಾಯ ಬಟ್ ಅವು ಮುಟ್ಟಿನ ಅವ್ರಿಗೆ ಐಕೆ ಬಂಡ ತಿನಿಯರ ಅಂಡಲ್ಲ ಬೇತ ಕಂಡು ತಿನ್ನಲಿ ಕೊಂಡಲಂಡ ಅಂಚ ಪೂಜ ಅಂಡ ಆಯೆ ಅಲೆನು ಮಾನಗೆತ್ತೇನೋ ನನ್ನ ಮಾನವನ ಪ್ರಾಣವನ್ನ ಆಯನೇ ರಕ್ಷಣೆ ಮನ್ಪಡು ಆ ಪೊಣ್ಣು ಆಯಗೆ ಉಪ್ಪಡು ಓಹೋ ಪೊಣ್ಣನ ಮಾನದೆತ್ತನ ಅದೇ ಮುಗಿನ ಕತೆ ಇದು ತುಂಬುಲ ಆತಿನ ಕತೆ ಊರ ಇರಾನೋಡು ಮಾತು ನಡೆದಿದ್ದ ಅಪ್ಪಗ ಇರಾನೋಡಿಯ ಇರಾನೋಡು ಹತ್ತು ಮಾರೆ ಪುರಾಣೋಡು ಪುರಾಣೋಡೆ ಪಾಂಚಪಾಂಡವನ ಕತೆ ಎಟ್ಲ ಬರ್ಪುಜ ಪಾಂಚಪಾಂಡವನ ಪಂಚಪಾಂಡವೆ ಅಗಲ್ಲ ಬಡೇದಿ ಸೈಡೇಂದ್ರಿನ ಕತೆ ಇತ್ತು ಒಂಜಿ ಸೈಡೇಂದ್ರಿನ ಸೈರಂದ್ರಿ ಅತ್ತಿಯ ಅವೇ ನಿಕುಲು ಮಲ್ಪುನ ಮಲ್ಲ ತಪ್ಪು ಬಂಡ ಅವೇ ಸೈರಂದ್ರಿ ಬಂಡ ಎಂಚಿನ ಈ ಕುಜಲ್ ಮಾತ ಬರ್ಚುನಗ್ಲೆ ಒಂಜಿ ಪುದರ್ ಅಂಚಿನ ಬೇಲೆ ಮಲ್ಪುನಗ್ಲೆ ಒಂಜಿ ಸೈರಂದ್ರಿ ವೃತ್ತಿ ಆಲ್ ಅವೇ ಬೇಲೆ ಮಲ್ತೊಂದಿತ್ತಲ್ಲ ಓಲು ಗೊತ್ತುಂಡ ವಿರಾಟ ನಗರ ಐರ್ದವರಲ್ಲಿಗೆ ಸೈರಂದ್ರಿ ಎಂದು ಪುದರ್ ನಿಜವಾದ ಪಂಚಪಾಂಡವರನ್ನ ಬೊಡೆದಿನ ಪುದರ್ ದ್ರೌಪದಿ ಅವು ಎಂಚಿನ ನಾಡ ಇತ್ತಲ್ಲ ಅಲ್ಲೇ ನಾನು ಇವರಿಗೆ ಮಾನವಿ ಪರದಲ್ಲ ಕಮಲಾಸನಿ ಇದೆ ಕಮಲಾಸನಿ ಕೌರವೇರ್ನೆ ಕೊರಿಯೆಯ ಅಯ್ಯೋ ದುಶ್ಯಾಸನ ಅದು ದುಶ್ಯಾಸನೆ ಒಯ್ತಿ ಬಕ್ಕ ಮಲ್ಲ ಗಲಟೆನೆ ಇದ್ದ ಸೈರಂದ್ರಿ ಆತಿನ ಏಪ ಅಂತ ಗೊತ್ತು ನನಗೆ ನಿಂಗೆ ಅರ್ಧಂಬರ್ಧ ಬಾಯದು ಮಾರಾಯ ಅರ್ಧಂಬರ್ಧ ಇದು ಗೊತ್ತಾರ ಪನಡತ್ತ ಮಾರ ಐಕ್ ಮಂಕ್ನೆ ಅವು ದುಶ್ಯಾಸನೆ ದುಶ್ಯಾಸನೆ ಇತ್ತ ಯಾನಿತ್ತ ದುಶ್ಯಾಸನೆ ಯಾవుಡು ಹೋದಲ್ಲ ಮಾನದೆ ಪಡತ ಈ ದುಶ್ಯಾಸನ ಅನಗ ಅಲ್ಲ ಮಾನ ಒಯ್ ಕೊಡಿ ಅಪ್ಪಗೆ ಯಾನು ಕೃಷ್ಣ ಈ ಕೃಷ್ಣನ ಅಂತ ಯಾವ ಗೊತ್ತು ಯಾರು ಬರ್ತಾನೆ ಬರೋಡ ಅಪ್ಪಾಡ ಮಾರಾಯ ಯಾನುಲ್ಲ ಮಾರಾಯ ಪ್ರಶ್ನೆ ಗುರುಕುಲ ಬಂದ ಸಾದಿ ತೋಜ ಇಲ್ಲ ಅಪ್ಪನ ಆಪುಜಿ ಈ ಆ ಬೇಲೆ ಮಲ್ತದ್ದು ಗೆಂದು ದಾಯಿ ಬಕ್ಕ ಯಾನ ಗುರುಸ್ಥಾನ ಬರ್ತೀನಿ ಈ ಇರಗ್ ನಿಗಟ್ಟಿ ಚೆತ್ತೆ ಅಂಬೋದು ಮಿತ್ತೂರು ಅಂದು ಅಂಜದ್ ಮಿತ್ತು ಊರ್ವ ಯಾನ್ ಇದ್ದೇನೆ ಒತ್ತೊಂಡ್ರೆ ಆಪುಜಾತಯ ಎಟ್ಟು ಊರ್ನಾಗ ಅವ್ ಯಾರುಲ್ಲ ಬರೋಡು ಖಂಡಿತ ಬರ್ಪೆ ಪಿದಾಡತ್ತಲ್ಲ ಪಿದಾಡುವ ಪಿದಾಡು ಊರುಡ ಪಿದಾಡು ಮಾನದೆಪ್ಪುನಾತ ಮಾನದೆಪ್ಪುನೆ ಒಂಜಿ ಕೆಲಸ ಅನ್ಪುಕನ ಈರ್ಲ ಬರ್ತಾರೆ ಒಟ್ಟಿಗೆ ಹೋಗಣ ಒಟ್ಟಿಗೆ ಮಾನ ಬತ್ತೊಂದು ಬರ್ತಾರೆ ಎಂಚಿದಕ್ಕಿಯ ಇಲ್ಲೋಡ ಅಟಿಲ್ ಮಲ್ಪೆರ್ನ ಮಾನ ಒರಿಯಾಗು ಕೂಡಿಯಾಗು ಇದ ಮದುವೆ ಅವಳು ತಿನೇರಿಯ ಯಾನು ಆ ಈ ಮದುವೆ ಅವಡೆ ಏ ಮಾನದೆಪ್ಪು ಯಾನು ಮಾನದೆತ್ತಿ ಬಕ್ಕ ಈ ಮದುವೆ ಯಾನ ಆಪೆ ಈ ಬಲ್ಲೆಡೆ ಮುಟ್ಟ ಮಾನದೆಪ್ಪು ಯಾನು ಮದುವೆ ಅಭಿನೀಯ ಛೇ ಅವಾಪು ಜಕ ಅಂಜಾಬುಜಿ ಮಲ್ಲಜ್ಜಿ ಯಾನೆ ಬೋಪೆ ಆಯಿನ ಆಪುಂಡು ಬೆಟ್ಟೂರ್ನಾಗ ಪಾಯ್ದುಕ ಆ ಮಲ್ಪಡು ತುಳುವಗ ಬೈದೇದಿನ ಮಗಲಿಯಾನು ಮಾತಿರ್ಲ ಕೊಂಡಾಟಡು ಪನ್ಪುನ ಪುದರಿಂಚಿನ ಗೊತ್ತುಂಡಿ ಬಾಲೆ ಮಾಣಿ ಮಾಣಿ ಬಾಲೆ ಪನ್ಪುನ ಪುದರಡೆಯನ್ನು ಲೆಪ್ಪೇರಿ ಆತು ಮಾತ್ರ ಅತಿ ಆನಗ ಆನಾದ್ ಪೊಣ್ಣಾಗ ಪೊಣ್ಣಾದ ಏನನ್ನು ಬುಳಿಪಾದೇರಿ ವಾ ಪೊರ್ತುಗ್ಲ ವಾ ಒಂಜಿ ಕುಂದು ಕೊರತಿಲ ಬರಂದಿಲಕ್ಕೇನನ್ನು ಸಾಂಕದೇರಿ ಎನ್ನ ಅಪ್ಪೆ ಏಪಲ ಒಂಜಿ ಪಾತ್ರೆಯನ್ನು ಪನ್ಪುನಿ ಮಗ ಪೊಣ್ಣ ಜೀವನ ಪನ್ಪುನವು ಮಣ್ಣ ಬಾಜನ ಇತ್ತಿಲ್ಲಕ ಅವು ತಿರ್ತಬೂರ್ದು ದರಿದು ಪೋಂಡುಂದಾಂಡ ಕುಡವು ಪ್ರಯೋಜನಗ ಬರ್ಪುಜಿ ಅಂಚ ನಾಜೂಕಾಯಿನವು ಪೊಣ್ಣ ಜೀವನ ಪನ್ಪುನವು ಅಂಚ ದಿಪ್ಪುನಾಗ ಒಂಜಿ ಪಜ್ಜೆ ದುಂಬು ದೀವಡೊಂದಾಂಡಲ ಅಪ್ಪೆನ ಪಾತಿರನ್ನು ಯಾನು ನೆನಪು ದೀವೊಂದೇ ಪಜ್ಜೆ ದೀಪುನಾಲು ಇನಿ ಈ ಪೊರ್ತುಗು ನೀರಿನ ಕನರಂದು ಬೈದುನಾಲ್ ಯಾನು ತಾಯಿಗೆ ಪೊರ್ತು ದೆಪ್ಪುನಿ ದುಂಬೆ ಬನ್ನಾಗ ತಡ ಆತಂಡಿ ತುಂಬು ಹೋಗ್ಬೇಕು. ಮಾಣಿ ಪೂಜೆ ಭಟ್ರು ಸಮಯ ನಿನ್ನ ಪಾತಿರಂದೆ ನಲ್ಲೆಪ್ಪಂದೆ ಸಂತೋಷ ಮಾಣಿ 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 ನಿಲ್ಲತ್ತೆ. ಓ ಬಾವೆ ಬಾವೆನೆ ಬೊಕ್ಕೇರಿ ಏತ್ ಸಮಯ ಅಂಡ ಮಾರೈತಿ ಎಲ್ಲಿಯಪ್ಪನಗ ತೂತೆ ಬರಂದೆ ಸುಮಾರು ಸಮಯ ಆತನಿ ಅಂದಪ್ಪ ತುಂಡು ಲಂಗನ ಪಾಡೊಂದು ನಡತ್ತೊಂದು ಫೋನ್ ಇತ್ತ ಏತ್ ಮಲ್ಲ ಆತ. ಏತ್ ಈತ ಎತ್ತರ ಬಿಡ ಅತ್ತ ತುನಗ ಕೊಂಗ ಆಟ ಆಪುಂಡು ಅಂದ ಬಕ ಎಂಚೊಲ್ಲ ಯಾನ್ ಸೌಖ್ಯ ಯಾನ್ ಇನ್ನೊಂದು ತೂವೊಡು ಪರೋಂದು ಬತ್ತೆ ಅಂದ ಎಕಡ ಅಂಚನ ಬಾಯಿ ಬುಡ್ನಿ ಪಾರೊಂದು ಬತ್ತೆ ಬಕ ಈ ಪರೊಂದು ಬತ್ತ ಪಾರೊಂದು ಪಾರೊಂದು ಬತ್ತಿ ನನ್ನ ಇಲ್ಲಡ ಪೋಯನ ಇಲ್ಲಡಿಜ್ಜ ನೀರಿಗೆ ಬೈದ ಅಂತ ಗೊತ್ತಾನೆ ಯಾ ನೀರಿಗೆ ನನ್ನ ತೂವೊಡು ನಿಂದ ಪಾತಿರಡು ಒಂದು ಯಾತಿ ವಿಚಾರ ತೆರಿಪಾಡು ಒಂದು ಆಸಿಡ್ ಬತ್ತೆ ಮಾನಿ ಅಂದ ಅಯ್ಯೋ ಈ ಏತು ಪಾತಿರ ಉಂಡದಾದನ ಈ ಕೆಲವು ಸಮಯ ಅಂಡತ ನೀನಂತೂ ಬಂದೆ ಅಂದ ಅಂಚದಾದ ವಿಷಯ ಉಂಡು ದಾದನ ತನ್ನ ಪಾತಿರತ ಅಕ್ಕ ಮಾನಿ ದಾನೆ ನಮ್ಮ ಎಲ್ಲಿಯಪ್ಪನಾಗ ಮತ್ತೆ ಗೊಬ್ಬಂದಿತ್ತಿನ ಗೊಬ್ಬರ ನೆನಪು ನನಗೆ ಜೋಕಲಾಟ ಗೊಬ್ಬಂದಿತ್ತ ಮದಿಮೆ ಆಟ ಏ ಮದಿಮೆ ಆಟ ಬಂದಾಗ ನೆನಪಾಂಡೆ ದಾದಾ ಎಲ್ಲಿಯಪ್ಪನಾಗ ಯಾನು ಮದಿಮಾಲು ಈ ಮದಿಮಾಯೆ ನಮ್ಮ ಗೊಬ್ಬಂದಿತ್ತ ಅವು ತಿರ್ಕಂಡ ಯಾನು ಮದಿಮಾಲ ಈ ಮದಿಮಾಲು ಯಾನು ಮದಿಮೆ ಮದಿಮೆ ಆಟ ಗೊಬ್ಬಂದಿತ್ತ ಆ ಗೊಬ್ಬು ಗೊಬ್ಬಂದೆ ಏತು ಸಮಯ ಅಂಡು ಮಾನಿಯೇ ಅವತ್ತಂದೆ ಮರಕೋತಿ ಗೊಬ್ಬಂದಿತ್ತ ಅನ್ನಂದೆ ಏಪಲ ಈಯೇ ಕೋತಿ ಅಪನತ ಅಂದಿ ನನ್ನ ಎಲ್ಲಡು ಮಂತ ಇತ್ತಂತ ಬಂಗಣ್ಣು ನಿಕ್ಕ ಮಣಿ ಮೇಕೆ ಬೇನೆ ಒಂದು ಮೇಕೆ ಬೇನತ್ತೆ ನಿನ್ ಕಮ್ಮಿಯರ ಪಣಂದುಲ್ಲೇರು ಬಾಲೆ ಪ್ರಾಯೋಗ ಬೈದ ಮಗ ಪ್ರಾಯೋಗ ಬರ್ಪಿನ ಪೊರ್ತರು ಜೋಕ್ಲೇರಿ ದಾದ ಮಾತ ಅವಡ ಮಾತ ಆಂಡ ಪೊರ್ಲು ಒಂದು ಅಮ್ಮೇರು ಪಂತೇರಿ ಅನ್ನ ನಾಂಡ ಪೊರ್ಲು ಐಕ್ ಬಡದು ಅಮ್ಮೇರ್ನ ವಾಕ್ಯ ಪಿತೃವಾಕ್ಯ ಪರಿಪಾಲನೆಗೆ ಮಾಡಾದು ಓ ಗೊತ್ತಿನ ಇದು ಒಂದು ಮೂಲ ಕೈ ಬಾಡಿಯನ ಅಮ್ಮೇರ್ನ ಪಾತ್ರ ಒರಿಪವರ ಒರಿಪೇರೆ ಬೋಡಾದು ಯಾನಿಡೆ ಬೈದೆ ನಿಕ್ಕಲ ತುಲ ನಿನ್ನ ಅಪ್ಪೆಗೆ ಪ್ರಾಯ ಆಂಡ ಪಂಡ ಮಾಮಿಗು ಈಲ ಪ್ರಾಯೋಗ ಬತ್ತ ನನ್ನ ನಿಕ್ಕೊಂಜಿ ಮದಿಮೆ ಆವಡು ನಿಕ್ಕೊಂಜಿ ಆನು ತೂವಡು ಇದು ಮಾತ ಎತ್ತ ಮಾಮಿನ ತರಟುಂಡು ಆ ಮಾಮಿನ ಪುದೆ ನಾಯನಾತ ಜಪ್ಪೋಡು ಮಾಡ್ತಾನ ಆಸೆ ಎನ್ನವಲ ಐಕು ಬಡಾದು ನಿಕ್ಕೆ ಮದಿಮೆ ಮಂತರಂದು ಯಾನೇ ತುಂಬ ಬೈದೆ ಮದಿಮೆ ಮಲ್ಪವನ ಈತ ಬೇಗ ಮದಿಮೆ ಬೊಡ್ಚ ಅನ್ನಂದು ಸುರುಕು ಬಣ್ಣಲು ಬೊರ್ಚಿ ಬೊರ್ಚಿ ಅನ್ಕೊಂಡು ಬಕ್ಕ ಉಂಟು ಜಾ ಆನನ ತೂದಾತನವ ಆನನ ತೂಯನ ಅನ್ನಂದು ಈರಪ್ಪ ನಿಕ್ಕೆ ಸಂತೋಷ ಆಪನ ಆನೆ ಸಂತೋಷ ಸಂತೋಷ ಆಪನ ಸಂತೋಷ ಇದು ಆನನ ತೋಡು ನಿಕ್ಕಲ ಅಂಗಲ್ಪಿಜ್ಜ ಇಂಕು ತೂವಡು ಆನನ ತೂವಡಾಂಡ ಮಲ್ಪಡ ನೀತಿ ದಾದಿ ಹೊರ ನಿನ್ನ ಕಣ್ಣು ಮುಚ್ಚಿ ಕಣ್ಣು ಮುಚ್ಚುಂಡ ಆನು ತೋಜುವೆನಾ ಎನ್ನ ಅಂಚಿ ತಿದ್ದುದೋರ ನಿನ್ನ ಕಣ್ಣು ಮುಚ್ಚಿಗೆ ಕಣ್ಣು ಮುಚ್ಚೋಡ ಕಣ್ಣು ಮುಚ್ಚಿ ಈ ಬಲಿಪದ ಬಲ್ಲಿ ಯಾನ ಬಲಿಪುಜಿಯ ಅಂದ ಕಣ್ಣು ಮುಚ್ಚನ ಕಣ್ಣು ಮುಚ್ಚಿ ಇತ್ತೆ ಕಣ್ಣು ಉಲನಗ ನಿನ್ನ ಕಣ್ಣೆದುರು ಏರು ಪೊರ್ಲ ರೂಪದ ಜಕ್ಕಡು ಜವನೆ ಉಪ್ಪೇನ ಆಯನೇ ನಿನ್ನ ಕಣ್ಣು ಬಲಾಲ ಗುಡೋಡ ಉಲ ಗುಡೋಡ ಉಲಾಲ ಜಯ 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 ಅಲ್ಲಿ ಅವನು ತೋಜು ನಿಂಗೆ ಮೊಲೇಕ್ಲ ಸರಿ ಇಟ್ಟಿದ್ದು ಬೇರೆ ಯಾನು ಹೊರ್ತದ್ದು ಬೇರೆ ಮಂಡನ ಆರತ್ತು ಈತು ಪೊರ್ಲ ಕಟ್ಟದ ಜಕ್ಕಡು ಜವನಿ ಮಾವಿ ತುಡಿದ್ರೆ ಯಾನೆ ಆನೆ ಬಾವೆ ಬಾವಾಗ ಸೂದಿಂಡು ಬಾವಾಗ ಸೂದಿಂಡ ಅಂದತ್ತ ದಾದಾ ಮಲ್ಲೆ ತೀಯತ್ತ ಈ ಒಂಜಿ ಬಾರಿ ಒಂಜಿ ಎಡ್ಡೆಡ್ ಬತ್ತದ ಪಾತಿರುದಿಲ್ಲ ಅವ್ನು ನಿಕ್ಕೊಂಜಿ ಪೋ ಆಣು ತೂವೋಡು ಈ ಮದುವೆ ಮಲ್ಪೋಡು ಪಾಪ ಒಮ್ಮೆ ಎನ್ನ ಅಪ್ಪೆನ ಮಂಡ ಬಿಚ್ಚನ್ ಪೂರೊಮ್ಮೆ ತುಂಬೊಂದು ಇಂಕೊಂಜಿ ಮದುವೆ ಮಲ್ಪೆ ಎಂದು ಪಂಡದ ಆಲೋಚನೆ ಮಲ್ತುಂಡ ಆಣ ಏರು ಮುಂದು ಕುರಿದು ಪೋತುನ ಕುಂಬುಡ ಕುಂಬುಡ ಅವರ ಕೊತ್ತೇಲಿಗೆ ಬೋರ್ಡ್ ಹಾಕೊಂಡು ಕುಂಬುಡ ಅಂತ ಸರನ್ ಕೊಚ್ಚವ ಯಾರು ಹನ್ನಿಂಚಿನ ಸರಿತ ಕುಂಬುಡ ಕುರಿತಿನ ಕುಂಬುಡ ಬನ್ನಿ ಎಂತ ಅಕ್ಕೊಂಡು ಮಾವಿನ ಮಗಲು ಅದೇ ಆಯ್ತು ಕೊರಡು ನನಗೆ ಎಲ್ಲಿಯಪ್ಪನ ಗೊಬ್ಬದನ ಒಟ್ಟಿಗೆ ಅವು ಎಲ್ಲಿಯಪ್ಪನ ಗಿತ್ತ ನಿಗಿತ್ತ ಕೋಪ ಬರ್ಪನ ಸಹಜ ಬಕ ಅವಿಯಾನ ಮಂಡ ಒರಣ್ಯ ಮತ್ತೆ ಕೇಂದ್ರ ಮೋಕಿಡಿ ಕದಲಿ ಲಾವಂತ ಈ ಏತು ಬರ್ತಿಗೆ ಬತ್ತ ಮಂಡಲ ಅಂಚನೆ ನಮ್ಮ ಮದಿಮೆ ಹಾಕನ ಆಪು ಆಹಾ ನಿನ್ನ ಮದಿಮೆ ಆಪುಜ ಆಪುನೆ ಇಜ್ಜಿ ನಿಗಂಟ ಆಹಾ ಬೊರ್ಚಿ ಮದಿಮೆ ಆಪುಜ ಆಪು ಬೊರ್ಚಿ ಈ ನನ್ನ ಮದಿಮೆ ಎಟ್ಟೆಡ ಆಂಡಾಯ ಇಜ್ಜಿನ ದಾದನ್ಪೆ ಗೊತ್ತು ಎಟ್ಟೆಡ ಆಂಡಾಯ ಆಪುಜಿಯ ಇಜ್ಜಿಂಡ ನೀನಾನು ಎಡತ್ಕಾರ ಮಲ್ಪುವೆ ಇಂಕೊಂಚ ಅನುಮಾನ ಬರ್ತದೆ ತಾನೆ ಅವು ಎಡತ್ಕಾರ ಬಂಡದಾದ ಎಡತ್ಕಾರನೇ ಯಾನು ಬಲತ್ಕಾರ ಬಂಡ ಕೇಂದೆ ಆ ಕೇಂದನ ಬಲತ್ಕಾರ ಮಂತನ ಬರೆದಿತ್ತ ರೀತಿಯ ಶಿಕ್ಷೆ ಉಂಡು ಎಡತ್ಕಾರ ಮಂತನ ದಾನ ಒಲ್ಲ ಬರೆದಿತ್ತಿ ಐಕ್ ನಿತ್ತಿ ಎಡ ತಪ್ಪು ನೀನು ಮನೆ ಆಪು ಜನ ಆಪು ಜನ ಬರಗುತ್ತಿನ ನಾಚಿಗೆತ್ತಿನ ಈ ಹೊಣ್ಣು ಮಣ್ಣು ಬತ್ತ ಬಂಗಾರ ಎಂತ ಬಿಲೆ ಗೊತ್ತಿನ ಆಲಿ ಪೊನ್ನಾಲಿ ಏರಿಯಾ ಪೊನ್ನಾಲಿ ಯಾಕಂತ ಏರು ಈ ಏರಿಯಾ ಏಡ ಪಾತೇರ್ನು ಬಲ್ಲ ಬಲ್ಲೆ ತಂದು ಪಪ್ಪಂಗಾಯಿ ಪಪ್ಪಂಗಾಯಿ ತಮ್ಮ ಇನ್ನ ಮುಸುಟು ಯಾನು ಕೋರ್ನ ಪೆಟ್ಟು ನಿನ್ನ ನೆತ್ತಿಗೆ ಬುರ್ದುಂಡು ದೋಜೋಡು ಲಗಮ ಮಾನ ಮಾನದ ಅವಿ ಮಾನದ ಪುಣೆ ಯಾನ್ ಇಯ ಬಣ್ಣದ ಮಾನ ಮುಟ್ಟಿದೆ ಪುಣ್ಣು ದೇವರೇ ದೇವರೇ ಹೊನ್ನಗ ಗೊರ್ಪಿನ ಬಿಲೆ ಎಂಚಿನ ಬಂದು ಎಂಡಕ್ಕೆ ಎಂದು ಕಲ್ಪುನಿ ಎಂಟಲ ಊರ್ದಕ್ಕಲು ಯಾನು ಮಾನದ ಪೆರ ಒಂಟೆಂಟು ಅಜೀವ ಉಂಟುಂಟು ಎಲ್ಲಿನ ಉಂಟು ಏಡ ಪಾತೇರ್ನಿ ಉಂಟುಂಟು ಹಾ ನಿನ್ನ ಅಮ್ಮೇರೆಗೆ ಕುಡೊಂಜಿ ಮಗೆಂಡ ನಿನ್ನೆಲ್ಲ ಕೇಳಿದ್ದೀನಿ ಈ ಒರಿಯನ್ನ ಎನ್ನಂಚಿನ ನೂದು ಜೋಗುಲು ಬೋಡುಂದು ಊರ್ದಕ್ಕಲು ಮಾತ ಪನ್ಪೇರಿ ಜೌಲಿ ಜೌಲಿ ಆ ಜೋಕುಲು ಪೇರತ ಎಂಚಿನ ಜೌಲಿ ಜೌಲಿ ಒಂಜೆ ಲಕ್ಕದ ಎನ್ನಯ್ಯ ಜ್ಞಾನೋರಿಯೇ ಮಗೆ ಇಂದು ಈ ಅವಿ ಇಂದ ಅವಿ ಯತ ಯಾನೆ ಎಕ್ಕಡೋರಿ ಅನೆ ಬರಗೆಟ್ಟಿನೆ ಮೂಜಿಗಾಸ್ತೆ ನಟ್ಟುನಾಯಿ ನಿನ್ನ ಬಸ್ ನಿಕ್ಕತ್ತೆ ಎಕ್ಕಡೋರಿಯೇ ಏರಾಗ ಒಂಜಿ ಪೊಣ್ಣು ನಲ್ಪನಿಗೆ ಅವಾಚ್ಯ ಮತ ಬಂದ್ರೆ ಬನ್ನಿ ಬೊರ್ಚಂದಿನ ಶಬ್ದ ಅವಾಚ್ಯ ಅವಾಚ್ಯ ಪಂಡ ಬೊರ್ಚಂದಿನ ಶಬ್ದ ಒಪ್ಪ ಎಕ್ಕಡಿಗೆಲ್ಲ ಮೇಣ ಚೆಪ್ಪು ಎಂಚಿನ ಮಾನ ಚೆಪ್ಪುಂದು ಬಂದು ಕೊಡ್ತು ಮಾಯನ ದಿಕ್ಕು ಮಾಯನ ತಂದು ಬೆಳಕಾಯಿ ಈ ಕಡೆ ಬಂದಿದ್ದಾದ ಅಂದ ಮರ್ಯಾದೆ ನಾನು ನೀರು ಸೇರ್ತು ಆ ಪಣ್ಣು ನೀನಿ ಪಂಡಲ್ ನನ್ನ ನೆಟ್ಟನೆ ಕುತ್ತು ದಿಕ್ಕೆರ್ವೆ ಈರ್ ಪನ್ನೋಡು ఆయన ದಾದ ಮನ್ಪೊಡೊಂದು ಈರ್ ಪನ್ನೋಡು ಯಪ್ಪ ಇಂಚಿನ ಅಭಿನಯ ಮಾರ್ಯ ನಿನ್ನ ಭಯಂಕರ ಅಭಿನಯ ಮಾರ್ರೆ. ಬಿಲೆ ಗೊತ್ತುಂಡಿ ಎಂಕ್ ಬಿಲೆ ಗೊತ್ತುಂಡು ನಿನ್ನಂಚಿನಕುಲು ಇತ್ತಿನರ್ದಾವರ ಎನ್ನಂಚಿನಕುಲೆಲ್ಲ ಅನುಮಾನೋಡು ದೂಪಿನಿ ಕೆಲವರು ನಂದು ಏರಿಯ. ಎಣ್ಣೆ ನಾಚಿಗೆಟ್ಟಾದಿ ನಿನ್ನ ಅಭಿನಯ ಭಾರ್ಗವಿ ನಾಚಿಗೆಟ್ಟ ನಿನ್ನ ಅಮ್ಮೆ ನಿನ್ನ ಅಮ್ಮೆ ಸರಿ ಇತ್ತಿನ ಈರ ಸರಿ ಕರ್ನಾಟಕ ಕಾರ್ ಕುತ್ತವಂತಿಲ್ಲರು ಜೆತ್ತಿತ್ತೀರು ಪಾಪ ಅವಳು ಪದತಿ ಅವನು ಎತ್ತಿಡು ಈ ಮಾರಿ ಸಂತಾನದೇ ಮಾನದೆಪ್ಪು ಬೆಲಕಾಯಿ ಮೂರ್ಲ ಅಂದು ಅಪ್ಪೆ ಬಂಗವರ್ ಪೇರು ಗೊತ್ತುಂಡ ಒರಿ ಮಗೆ ಎಡ್ಡೆ ಅವಡೊಂದು ಏತ್ ಪುಣೆ ಪೇರು ಗೊತ್ತುಂಡ ನಿಕ್ ಕೋಪನಾತ್ ರಡ್ಡು ಪುರೋಡ ಇದು ಬರೇದು ಬಾಯಿ ಪಟ್ಟ ಅನ್ಪುನ ತಿಂಚಾನೆ ಅಪ್ಪಗಪ್ಪ ನೀ ತಬರ ಪಣ್ಣ ಬರೇದು ಮಗ ಇತ್ತು ಎಕ್ಕಡು ಮಲ್ಲ ಮಲ್ಲ ಬೇತೆ ಒತ್ತೆ ಬರೇತಿನಾರು ಬೆಮ್ಮೇರಿಯ ಬರತಿನಾರ ಆರು ಅಮ್ಮೇರು ಉಳ್ಳೇರು ಲೋಕದ ಆರೆ ಅಮ್ಮೇರು ಹಾ, ಹಾ, ಅಮ್ಮೇರು. ಆರು ಬರೆಯಲೇಕ ನಮ ನಡಪುಡು ಅಂಚಂದು ಈ ಹಾಳು ಮಲ್ಪೊಡು ಆರು ಬರೆತಿನ ಎಕ್ಕಡು ಎಣ್ಣೆ ಕಡೆ ಪೊರ್ಲುಡು ಬರೆದಿತ್ತು ನಾವಿನ್ನು ಒರೆಸದು ಮಂಗ ನಟ್ಟು ನಡಕ ಮಂಗ ನಿನ್ನ ಬಿರ್ಸದಿಗಾಯ್ತು ಮಂಗ ಎಂಚೆಂಚಿನ ಮಾತ ನಾ ಮಾಣಿ ಆಯ್ ಸಮಯಕ್ಕೆ ಮಾಣಿ ಮಾಣಿ ಇನ್ನು ಗುರ್ತದಾರೆ ಮೇರೆ ಅಂತು ಯಪ್ಪ ಇನ್ನ ಗುರ್ತದಾರಿ ಮೇರಿ ಎಕ್ಕಡ ಆತ್ಮ ಹರಿಕತೆ ಬಂದು ಇನ್ನ ಗುರ್ತದಾರಿ ಮೇರಿ ನಿನ್ನ ಎನ್ನ ಗುರ್ತದೆ ಊರುದಾಯದು ನಂಬಿ ಅಂತ ಬರ್ಲ ಮರ್ಯಾದೆ ಬೋ ಮರ್ಯಾದೆ ಪಾಪ ಈ ನನವ ಕಿಕ್ಕವ ಈ ನಿನ್ನ ದಿನ ಬೆಂಕಲ ಒಂದು ದಿನ ಬರು ಇನಿ ನಮ್ಮ ದಿನ ಅತ್ತಿಯ ಇನಿ ಮಾತ ಗುರು ದಿನ ಆ ಗುರುಕುಲ ದಿನ ನಡಪು ಆ ಗುರುಕುಲ ಒಲಿಮೆ ಇದ್ದಿನಟ್ಟು ದಾದನ ಈ ವಸ್ತು ಜ್ಞಾನ ಬರ್ತಿರಿಯ ನನ್ನ ಎಕಡುಗುಲೇ ಗುರುವಾದಿಯ ನನ್ನ ನಟನಯ ಏರಿಯ ಗುರುವಾಯಿ ಆಶೀರ್ವಚನ ಕೇಂದ್ರಿಯ ನಡಪು ಬತ್ತಡದ ಮಾನೆ ಜಾಗ್ರತೆ ಮೊದಲು ಏ, ಇವರ ಬಾಯ ಮಲ್ಪಾಡಿ. ಪರ ಪುರುಷನಿಂದ ಕೈ ತಲುಲೆ ಈ ಪರ ನಿನ್ನ ಬಾವಿ ಬಿದೆ ಮುದ್ರೆ ನಿನ್ನ ಬಾಳನ್ನು ಪ್ರಾಣ ಹೊರತನು ಮಗ ದದನ ಅಚಾತುರ್ಯ ಅದು ಬೋನ ಆಯ ಇಂಚ ಮಲ್ಪೆಂದು ಯಾನು ಎಲ್ಲಿದ್ದು ಏರಾಯ ಒಲ್ತು ಬತ್ತಿನ ಅಯ್ಯೋ ವರ ವರ ಏನಾನೆ ನಾನು ಕಡಪ್ರಿಯ ಸರಿ ಸರಿ ಅಂತ ತಪ್ಪು ಅಂತ ನನ್ನ ಕಡಪ್ರಿಯ ಅಂದ ಈ ತಪ್ಪು ಅಂತ ನೀ ಗೊತ್ತಾನದ ಗೊತ್ತಾನ ಗೊತ್ತಾನ ಏನಾನೆ ಕಡಪ್ರಿಯ ಇಂಚಿನ ತಪ್ಪು ಕೊಡವರಾರಬಲ್ಲಿ ಇಜ್ಜಿ ಇಂದು ಅಕ್ಕಿ ಇಂಚಿನ ತಪ್ಪು ನಿನ್ನರ್ದೇ ಕೊಡವರಾರಬಲ್ಲಿ ಎನ್ನಾರ್ದು ನನ್ನ ಯಾನು ದಾಲ ಮಲ್ಪ ಕುಡೋರಿಯ ಬನ್ನ ಕತ್ತಲೆ ಅನ್ಕೇನೆ ಗೊತ್ತಾನದ ಕಡೆ ಈ ಮಂತಿನ ತಪ್ಪು ನಿನ್ನರ್ದೇ ಕುಡವರಾರಬಲ್ಲಿ ನಿನ್ನರ್ದ ಆಯರಬಲ್ಲಿ ಬಕ ಈ ಮನ್ಪು ಇಂದು ಇತ್ತ ಎನ್ನಾನು ಎನ್ನಾನು ಕಡ ಎನ್ನ ಮೋನೆ ತುಲ ಎನ್ನ ಕೈ ತುಲ ನಿನ್ನ ಮೋನೆ ತುನಗೆ ಉಗ್ರೋಡ್ ಏರೊಂದುಂಟು ಇಂಚಿನ ಒಂಜಿ ಮುಗ್ಧ ಮುಗ್ಧ ಒಂಜಿ ಮೋನೆದಾನೆ ಈ ಮಂತಿನ ಒಂಜಿ ಈ ಪೆತ್ತದ ಮೋನೆದ ಪಿಲಿಂದು ಬಾಣೋ ನಿನ್ನ ನಿನ್ನ ಇತ್ತ ಯಾನು ಪೋಪೆ ಸಮ ಇತ್ತ ಯಾನ್ ಪೋಯ್ಬೇಕು ಈ ದಾದ ಅಂತ ಪಲ್ಲಟ್ಟಿಗೆ ಈ ದಾದ ಅಂತ ಪಾಪ ಪಲ್ಲಟ್ಟಿಗೆ ಏ ಪೊನ್ನ ಮನಸ್ಸು ಕೊಂಡ ನೀ ಗೊತ್ತುಂಡೆ ಪೊನ್ನ ಮನಸ್ಸು ಪಾಪ ಪೊನ್ನ ಮನಸ್ಸು ಏತು ಬೇನೆ ಅದು ಗೊತ್ತನ್ನ ಬರಗೊಳ್ಳ. ಅವೇನು ಸದಾ ಸಮಾಧಾನ ಪೊನ್ನೆ! ಪೊನ್ನ ಪುರುಷಲ್ಲಿ ಮಾನ ಪ್ರಾಣ ಪೋದಾಂಡು ಪೋದಾಯನೆ ನಿನ್ನ ಮೋನಡೊಂಜಿ ತೆಲ್ಕೆದ ಪುರ್ಪಾರಲ್ ಅವ್ವೆ ಕಮ್ಮೆನ.